ಮನೀಷಾ. ಹಾಯ್ ಸಿಸ್. ಹೆಲೋ. ಖುಷಿ ನಿಂಗ್ ಜಾಯಿನ್ ಆಯ್ನ. ಯಾನ್ ಒಂಜಿ ನಿಮಿಷ ವೆಯ್ಟ್ ಮಲ್ತೆ ತೂಕ ಇರ್ಲ ಜಾಯಿನ್ ಆಪೆರ ಪಂದ್. ತೂಕ ನನಲ ಒಂಜಿ 2 ನಿಮಿಷ ವೆಯ್ಟ್ ಮಲ್ಪುಗ ಎರಂಡ ಜಾಯಿನ್ ಆಪೆರ ಪಂದ್. ಕವಿತಾಕೆ ಗುಡ್ ಮಾರ್ನಿಂಗ್. ನಿಕಲೆಗ್ ಗುಡ್ ಮಾರ್ನಿಂಗ್. ಬಟ್ ಎಕಲೆಗ್ ಇತ್ತ ಟೈಮ್ ಒಂಜರೆ ಆಂಡ್ ಮೂಲು ಮಧ್ಯಾಹ್ನ. ತೂಕ ಜಾಯಿನ್ ಆವೊಂದುಲ್ಲೆರ್. ಖುಷಿ ಆಕ್ಚುಲಿ ನಿಕುಲ್ ನೆನಪ್ ದೀದು ಜಾಯಿನ್ ಆತಾರಾತ. ಎಸ್ ಜಾಯಿನ್ ಆವೊಂದುಲ್ಲೆರ್ ತೂಕ. ಮನೀಷಾ ವನಸಾಂಡೆಗೆ ಇಜ್ಜಿ ವನಸಾತುಜಿ ನನ ಆವೊಡು ಪೂರ ರೆಡಿ ಮಲ್ತ್ ದೀದು ಬೈದೆ ಈ ಲೈವ್ ಮುಗಿನೇ ಬೊಕ್ಕ ನನ ವನಸ್ ಮಲ್ಪುಗ ಪಂದ್. ಇನಿ ಸಂಡೇ ಆಯ್ತು ಅಂಚಾದ್ ಕಾಂಡೆ ಲಕ್ಕನಗನೆ ಚೂರ್ ಲೇಟ್ ಆಂಡ್ ಸೊ ಅಂಚಾದ್ ವನಸ್ಲು ಅಂತೆ ಲೇಟ್. ಯಾನಿ ಲೈವ್ ದಾಯೆ ಮಲ್ತಿನ್ ಪಂಡ ಸುಮಾರ್ ಜನ ಇಂಕ್ ಪನೊಂದಿತ್ತಾರು ವರ ಲೈವ್ ಬಲೆ ಪಂದ್. ಸೊ ಅಂಚಾದ್ ತೂಕ ವರ ಲೈವ್ ಬರ್ಕಾ ಪಂದ್ ಬತ್ತೀನಿ ಯಾನ್ ನಿಕಲೆಗ್ ದಾಲ ಕ್ವೆಶನ್ಸ್ ಇತ್ತಂಡ ಈ ಲೈವ್ ಡ್ ಕೇನೊಲಿ ನಿಕುಲ್ ಯಾನ್ ಆನ್ಸರ್ ಮಲ್ಪೊವೆ. ಅಂಚನೆ ಇಂಕ್ ಕೆಲವೊಂಜಿ ಜಪಾನ್‌ದ ಬಗ್ಗೆ ನಿಕಲೆಗ್ ಇನ್ಫಾರ್ಮೇಷನ್ ಕೊರ್ರೆಲ ಇತ್ತಡ್. ಐಕೋಸ್ಕರ ಈ ಲೈವ್ ಡೆ ಕೊರ್ಕ ಪಂದ್ ಡಿಸೈಡ್ ಮಲ್ತುದು ಯಾನ್ ಲೈವ್ ಬತ್ತೀನಿ. ಇನಿ ಸಂಡೇ ಅತ ಮಾತೆರ್ಲ ಫ್ರೀ ಉಪ್ಪುವರ್. ಯಾನ್ ಲಾಸ್ಟ್ ಟೈಮ್ ವರ ಲೈವ್ ಬರ್ರೆ ಟ್ರೈ ಮಲ್ತಿತ್ತೆ ಬಟ್ ಯಾನ್ ಅಪಗ ಪಿದೈ ಇತ್ತೆ ಅಂಚಾದ್ ಎಂಕ್ ನೆಟ್‌ವರ್ಕ್ ಪ್ರಾಬ್ಲಮ್ ಆದಿತ್ತಂಡ್. ಸೊ ಇನಿ ಯಾನ್ ಇಲ್ಲಡೆ ಕುಲೋಂದೆ ಐಕ್ ನೆಟ್‌ವರ್ಕ್‌ಲ ಎಡ್ಡೆ ಉಂಡು ತೂಕ. ಇನಿ ಎಂಚ ಆಪುಂಡ್ ಪಂದ್. ಎಸ್ ಜಾಯಿನ್ ಆವೊಂದುಲ್ಲೆರ್. ಮನೀಷಾ ಕಪಲ್ ರೀಲ್ ಏಪಗೆ. ಹಾ ಎನ್ನ ಕಂಡ ನೀನು ಒಪ್ಪವ್‌ನನೆ ಎಂಕೊಂಜಿ ಮಲ್ಲ ಟಾಸ್ಕ್. ಆರ್ ಕಪಲ್ ರೀಲ್‌ಗ್ ಪೂರ ಕೇನುಜೆರ್. ಯಾನ್ ಒರ್ತಿ ಬೋಡಾಂಡ ಮಲ್ಪೊಲಿ ತೂಕ ಬಟ್ ಅರೆನ್ ತೂಕ ಏ ಪಾಂಡಲ ವರ ಒಪ್ಪಾದ್ ಒಂಜಿ ಮಲ್ಪು ಯಾನ್. ಓಕೆ ಒಂತೆ ಜನ ಆಲ್ರೆಡಿ ಜಾಯಿನ್ ಆತರ್. ಸೊ ಅಂಚಾದ್ ಯಾನ್ ಸ್ಟಾರ್ಟ್ ಮಲ್ಪುವೆ. ಯಾನ್ ಅವ್ವೆ ಜಪಾನ್‌ದ ಬಗ್ಗೆ ನಿಕಲೆಗ್ ಒಂತೆ ಇನ್ಫಾರ್ಮೇಷನ್ ಕೊರ್ಕ ಪಂದ್. ಪಂಡ ಐತೆ ನಿಕುಲು ಕೆಲವೆರೆಗ್ ಮಸ್ತ್ ಜನ ಕೆಲವೆರ್ ಕಮೆಂಟ್ಸ್ ಡ್ ಪೂರ ಕೇಂದರ್. ಜಪಾನ್‌ಗ್ ಒವು ಟೈಮ್‌ಡ್ ಬತ್ತುಂಡ ಎಡ್ಡೆ ಪಂದ್. ಸೊ ಯಾನ್ ಪನ್ಪಿನಂಡ ಇತ್ತೆ ನಮಕೆಂಚ ಅಲ್ಪ ಸೀಸನ್ ಪಂಡ ಸಮ್ಮರ್ ಸೀಸನ್ ಬೊಕ್ಕ ಬರ್ಸದ ಕಾಲ ಅಂಚನೆ ವಿಂಟರ್ ಪೂರ ಉಂಡತ. ಮೂಲ ಅಂಚನೆ ಉಪ್ಪುಂಡು. ಐತ ಜೊತೆ ಮೂಲು ಕೆಲವೊಂಜಿ ಎಕ್ಸ್‌ಟ್ರಾ ಸೀಸನ್ ಉಂಡು. ಪಂಡ ಸಮ್ಮರ್ ರೈನಿ ಸೀಸನ್ ವಿಂಟರ್ ಸೇಮ್. ಬಟ್ ಸ್ಪ್ರಿಂಗ್ ಸೀಸನ್ ಅಂದ್ ಉಂಡು ಮಸ್ತ್ ಶೋಕು ಉಪ್ಪುಂಡು ಆ ಟೈಮ್‌ಡ್ ಮುಲ್ಪ. ಪೂರ ಕಡೆಲ ಫ್ಲವರ್ಸ್ ಆದ್ ಉಪ್ಪುಂಡು. ಅಂಚನೆ ಮೂಲು ಸಕುರ ಸೀಸನ್ ನಿಕುಲ್ ಕೇಂದುಪ್ಪರ್. ಪೂರ ಕಡೆಲ ಪಿಂಕ್ ಫ್ಲವರ್ಸ್ ಚೆರ್ರಿ ಬ್ಲಾಸಮ್ ಅಂದ್ ಪನ್ಪೆರ್. ಮಸ್ತ್ ಶೋಕು ಉಪ್ಪುಂಡು. ಸೊ ಆ ಟೈಮ್‌ಡ್ಲ ನಿಕುಲ್ ಬರೋಲಿ. ಅವು ಏಪ ಪಂಡ ಏಪ್ರಿಲ್‌ಡ್ ಉಪ್ಪುಂಡು ಚೆರ್ರಿ ಬ್ಲಾಸಮ್. ಸೊ ಆ ಟೈಮ್‌ಡ್ ನಿಕುಲ್ ಬರೋಲಿ ಮಸ್ತ್ ಶೋಕು ಉಪ್ಪುಂಡು. ಜಪಾನ್‌ಡ್ ಒವು ಕಡೆ ಪೋಂಡಲ ನಿಕಲೆ ಖುಷಿ ಆಪುಂಡು. ಅಂಚೆನೆ ಇತ್ತೆ ನಿಕಲೆ ಸ್ಟಾರ್ಟಿಂಗ್‌ಡ್ ಪನೊಡಾಂಡ ವರ್ಷದ ಸ್ಟಾರ್ಟಿಂಗ್‌ಡ್ ಜನವರಿ, ಫೆಬ್‌ಡ್ ಮೂಲು ವಿಂಟರ್ ಸೀಸನ್ ಎಕ್ಸ್‌ಟ್ರೀಮ್ ಉಪ್ಪುಂಡು. ವಿಂಟರ್ ಪಂಡ ಮೂಲು ಸ್ನೋಫಾಲ್ ಪೂರ ಆಪುಂಡು. ಆತ್ ಜೋರ್ ಚಳಿ ಉಪ್ಪುಂಡು. ಸೊ ನಿಕುಲ್ ಅವು ಟೈಮ್‌ಡ್ ಮಿನಿ ಬರೊಂದಿತ್ತರ್ಡ ಐಕ್ ಫುಲ್ ಪ್ರಿಪೇರ್ ಆದ್ ಬರೋಡ್ ಆಪುಂಡು. ಪಂಡ ವಿಂಟರ್ ಜಾಕೆಟ್ ಆದುಪ್ಪು ಅಂಚನೆ ಥರ್ಮಲ್ಸ್ ಪೂರ ಪತೊಂಬರೋಡ್ ಆಪುಂಡು. ಐರ್ದ ನೆಕ್ಸ್ಟ್ ಬರ್ಪಿನಿ ಉಂದೆ ಸ್ಪ್ರಿಂಗ್ ಸೀಸನ್ ಮಸ್ತ್ ಶೋಕು ಉಪ್ಪುಂಡು. ಟೆಂಪರೇಚರ್‌ಲ ಒಂತೆ ಎಡ್ಡೆ ಉಪ್ಪುಂಡು ಈ ಟೈಮ್‌ಡ್. ಅಯ್ರ್ದ್ ಬೊಕ್ಕ ಸಮ್ಮರ್ ರೈನಿ ಪೂರ ಆದ್ ಬೊಕ್ಕ ಇತ್ತೆ ಎಂಕಲೆಗ್ ಇತ್ತಂಡತ ಆಟಮ್ ಸೀಸನ್. ಉಂದು ನನೊಂಜಿ ರೀತಿ ಮಸ್ತ್ ಪೊರ್ಲು ಉಪ್ಪುಂಡು. ಪೂರ ಕಡೆಲ ನಿಕುಲ್ ತೂದುಪ್ಪರ್ ಎನ್ನ ರೀಲ್ಸ್‌ಡ್ ಪೂರ. ಪಂಡ ಗಿಂಕೊ ಟ್ರೀಸ್ ಆದುಪ್ಪು ಪೂರ ಬಾರಿ ಶೋಕು ಉಪ್ಪುಂಡು. ಸೊ ಈ ಟೈಮ್‌ಡ್ಲ ನಿಕುಲ್ ಬರೋಲಿ. ಯಾನ್ ತೂತಿನ ಪ್ರಕಾರ ಜಪಾನ್‌ಗ್ ಮಸ್ತ್ ಜನ ಬರ್ಪಿನಿ ಒಂಜ ಸಕುರ ಟೈಮ್‌ಡ್ ಬರ್ಪೆರ್. ಇಜಿಂಡ ಆಟಮ್ ಸೀಸನ್‌ಡ್ ಬರ್ಪೆರ್. ಮಸ್ತ್ ಶೋಕು ಉಪ್ಪುಂಡು. ಸವಿತಾ ಹಾಯ್ ಹಾಯ್. ಓಕೆ ಮೆಸೇಜ್ ಮಲ್ತೊಂದುಲ್ಲೆರ್. ಅಂಚ ಇತ್ತೆ ನನ ಇತ್ತೆ ಮೂಲು ವಿಂಟರ್ ಸ್ಟಾರ್ಟ್ ಇತ್ತೆ ಆಲ್ರೆಡಿ ಸ್ಟಾರ್ಟ್ ಆತುಂಡು. ಮೂಲು ಎಂಚ ಪಂಡ ಇತ್ತೆ ಓಕೆ ಸಣ್ಣ್ ಉಂಡು ಅಂಚಾದ್ ಆತೊಂಜಿ ಗೊತ್ತಾಪುಜಿ. ಪೃಥ್ವಿ ಕೋಟಿಯಾ ನಮಸ್ತೆ. ಹಾಯ್ ಎನ್ನ ಮಿಗ್ಗೆನ್. ಓಕೆ ಇತ್ತೆ ಮೂಲು ವಿಂಟರ್ ಸೀಸನ್ ಪಂಡ ಸ್ಟಾರ್ಟ್ ಆತುಂಡು. ಇರೆನ್ ಲೈವ್‌ಡ್ ತೂದು ಖುಷಿ ಆಂಡ್ ಸವಿತಾ ಥ್ಯಾಂಕ್ ಯು ಸೋ ಮಚ್. ನಿಕುಲ್ ಪೂರ ಪನೊಂದಿತ್ತಿನಕೆ ಯಾನ್ ಲೈವ್ ಬೈದಿನಿ.
ಯಾಹ್! ಓಕೆ. ಇತ್ತೆ ಮೂಲು ವಿಂಟರ್ ಸೀಸನ್ ಸ್ಟಾರ್ಟ್ ಆತುಂಡು. ಇತ್ತೆ ಡಿಸೆಂಬರ್ ಮುಟ್ಟ ಒಂತೆ ಓಕೆ. ಆತೊಂಜಿ ದಾಲ ಇಂಚ ಒನೊಂಜಿ ಜಾಕೆಟ್ ಪೂರ ಇತ್ತಂಡ ಆರಾಮಾದ್ ಉಪ್ಪೊಲಿ. ಬಟ್ ಮೂಲು ನೀರ್‌ಲಾತೆ ಕಾಂಡೆಲ ಕೊಂದು ಪೂರ ಇತ್ತೆ ಬಾಜನ ದೆಕ್ಕೊಡಾಂಡ ಇತ್ತೆನೆ ನಮ ಬೆಚ್ಚ ನೀರ್ ಯೂಸ್ ಮಲ್ಪೊಡು. ಆತ್ ಚಳಿ ಉಂಡು. ನನ ಜಾನ್, ಫೆಬ್‌ಡ್ ಅಂತೂ ಕೇನುನನೆ ಬೋಡ್ಚಿ ಸ್ನೋ ಫಾಲ್ ಆಪುಂಡು ಅಂಚ. ಸೊ ಬೆಸ್ಟ್ ಸೀಸನ್ ಪಂಡ ಅವ್ವೆ ಒಂಜಾ ನಿಕುಲು ಸಕುರ ಟೈಮ್‌ಡ್ ಬರೊಲಿ. ಏಪ್ರಿಲ್ ಮಂತ್‌ಡ್ ಮಸ್ತ್ ಎಡ್ಡೆ ಉಪ್ಪುಂಡು ಮೂಲು. ಇಜಿಂಡ ನಿಕುಲು ಆಟಮ್ ಟೈಮ್ ನವೆಂಬರ್‌ಡ್ ಬತ್ತುಂಡಲ ಎಡ್ಡೆ ಉಪ್ಪುಂಡು. ಸೊ ಉಂದು ರಡ್ಡ್ ಸೀಸನ್‌ನಿ ಯಾನ್ ನಿಕಲೆಗ್ ಸಜೆಸ್ಟ್ ಮಲ್ಪುವೆ. ಅವ್ವೆ ಸಮ್ಮರ್ ಸೀಸನ್‌ಡ್ ಪೂರ ಬತ್ತುಂಡ ದಾದ ಉಪ್ಪುಂಡು ಪಂಡ ಮುಲ್ತ ಸೆಕೆ ನಮ್ಮ ಊರ್ದ ಸೆಕೆ ಉಂಡತ ಸೇಮ್ ಅಂಚೆನೆ ಜೋರ್ ಉಪ್ಪುಂಡು. ಮೂಲು ಬೊಕೊಂಜಿ ದಾದ ಪಂಡ ನಮ ಜಾಸ್ತಿ ಪ್ಲೇಸಸ್ ನಡತೊಂದೆ ನಮ ತಿರ್ಗೊಲಿ. ಪಂಡ ಮುಲ್ಪ ನಡಪರೆ ಆತ್ ಖುಷಿ ಆಪುಂಡು. ಬಟ್ ಅವ್ವೆ ಸಮ್ಮರ್ ಟೈಮ್‌ಡ್ ಒಂತೆ ನಡಪರೆ ಪೂರ ಕಷ್ಟ. ಅಂಚಾದ್ ನಿಕುಲು ಸಮ್ಮರ್ ಟೈಮ್‌ಡ್ ಬತ್ತುಂಡ ಒಂತೆ ಕಷ್ಟ ಆವು ಪಂದ್. ಅಂಚನೆ ಇತ್ತೆ ಅಂಚ ಜಪಾನ್‌ಗ್ ನಿಕುಲು ಆಸ್ ಅ ಟೂರಿಸ್ಟ್ ಆದ್ ಬರ್ಪಿನಂಡ ಯಾನ್ ನಿಕಲೆ ಕೆಲವೊಂಜಿ ಇನ್ಫಾರ್ಮೇಷನ್ ಕೊರ್ಪೆ. ಇರ್ನ ಸ್ಪೆಕ್ಸ್ ಪವರ್ ದಾನೆ. ಓಕೆ ಎನ್ನ ಸ್ಪೆಕ್ಸ್‌ಡ್ ಪವರ್ ಉಂಡು. ಎಂಕ್ ಆಕ್ಚುಲಿ ಉಂದು ಪವರ್ ಉಂಡು ಎನ್ನ ಸ್ಪೆಕ್ಸ್‌ಡ್. ಸೊ ಯಾನ್ ಕೆಲವರ ಯೂಸ್ ಮಲ್ಪುವೆ. ಓಕೆ. ಇತ್ತೆ ನಿಕುಲು ಜಪಾನ್‌ಗ್ ಬರ್ಪಿನಾಂಡ ಮುಲ್ಪ ನಿಕುಲು ಇತ್ತೆ ಏರ್‌ಪೋರ್ಟ್‌ಗ್ ಬತುದು ಮುಲ್ಪ ಇತ್ತೆ ಸಿಮ್ ಬೋಡತ್ತ ಮೂಲು ನಮ ಇತ್ತೆ ಅವು ಸಿಮ್ ವರ್ಕ್ ಆಪುಜತ. ಸೊ ನಿಕುಲು ಏರ್‌ಪೋರ್ಟ್‌ಗ್ ಬತುದು ಮುಲ್ಪ ದೆತೊನೊಲಿ. ಮೂಲು ಪಂಡ ಡೇಟಾ ಕಾರ್ಡ್ ಅಂದ್ ಪೂರ ತಿಕ್ಕೊಂಡು ಏರ್‌ಪೋರ್ಟ್ ಡೆ ತಿಕ್ಕೊಂಡು ಅವು ನಿಕಲೆಗ್. ಅಂಚನೆ ವೈಫೈ ಬಾಕ್ಸ್ ಅಂದುಲ ತಿಕ್ಕೊಂಡು ಇತ್ತೆ ನಿಕುಲು 4, 5 ಜನ ಒಟ್ಟಿಗೆ ಪೂರ ಬರ್ಪಿನಾಂಡ ಅವು ಎಡ್ಡೆ ಯೂಸ್ ಆಪುಂಡು. ಪೂರೆರ್ಲ ಯೂಸ್ ಮಲ್ಪೊಲಿ ಅಂಚ. ಬೊಕ ನನೊಂಜಿ ಪನೊಡಾಂಡ ಇತ್ತೆ ಮೂಲು ಟ್ಯಾಕ್ಸಿ ಪೂರ ಮಸ್ತ್ ಕಾಸ್ಟ್‌ಲಿ ಮೂಲು ಎಕ್ಸ್‌ಪೆನ್ಸಿವ್ ಉಂಡು ಮಸ್ತ್. ಎಂಕಲೆ ಗೊತ್ತಿತ್ತುಜಿ ಸ್ಟಾರ್ಟಿಂಗ್ ಎಂಕುಲು ಬನ್ನಾಗ ಎಂಕುಲ್‌ನ ಯೋಕೋಹಾಮ ಸ್ಟೇಷನ್ ಇರ್ದ್ ಇಡೆ ಇಲ್ಲಾಗ್ ಬರ್ರೆ ಎಂಕುಲು ಟ್ಯಾಕ್ಸಿ ಪತ್ತೊಂದು ಬೈದಿನ್. ದಾಯೆ ಪಂಡ ಎಂಕಲ್ನ ಲಗೇಜ್ ಪೂರ ಇತ್ತುಂಡು ರಡ್ಡ್ ರಡ್ಡ್ ಮೂಜಿ. ಸೊ ಟ್ರೈನ್, ಬಸ್‌ಡ್ ಕಷ್ಟ ಆಪುಂಡು ಪಂದ್ ಟ್ಯಾಕ್ಸಿಡ್ ಬತ್ತಿತ್ತ. ಜಸ್ಟ್ ಒಂಜಿ ಅಲ್ತುರ್ದು ಇಡೆ ಬರ್ರೆ ಎಂಕಲೆ ಎನ್ಮ ಸಾರ ಆದಿತ್ತುಂಡು. ಅವೆ ಬೊಕ ಬೊಕ ಎಂಕಲೆ ಗೊತ್ತಾಂಡ್ ಪಂಡ ಇತ್ತೆ ಟ್ರೈನ್‌ಡ್ ಬರ್ಪಿನಾಂಡ ಜಸ್ಟ್ ₹700 ಆಪುಂಡು ಮುಲ್ಪದೆ ಯನ್ನುಡ್ ಪನೊಡಾಂಡ. ಸೊ ಅಂಚ. ಬಟ್ ನಮಕ್ ಲಗೇಜ್ ಪೂರ ಉಪ್ಪುನಗ ದಾದ ಮಲ್ಪರ್ಲ ಆಪುಜಿ. ಟ್ಯಾಕ್ಸಿನೆ ನಮ ಪ್ರಿಫರ್ ಮಲ್ಪುವ. ಆಂಡ ಟ್ಯಾಕ್ಸಿ ಮಸ್ತ್ ಎಕ್ಸ್‌ಪೆನ್ಸಿವ್ ಉಂಡು ಮುಲ್ಪದ ಒಂತೆ. ಅಯ್ಡ್‌ದ್ ಬೊಕ ನಿಕುಲು ಇಡೆ ಬತ್ತಾಯ್ ಬೊಕ್ಕ ನಿಕಲೆಗ್ ಮುಲ್ಪ ಸುಯ್ಕ ಕಾರ್ಡ್ ಅಂದ್ ತಿಕ್ಕುಂಡು. ಪಂಡ ವೆಲ್ಕಮ್ ಸುಯ್ಕ ಅಂದುಲ ಉಪ್ಪುಂಡು ಇತ್ತೆ ನಿಕುಲು ಟೂರಿಸ್ಟ್ ಆದ್ ಬರ್ಪಿನಾಂಡ. ಐಕ್ ನಮ ರೀಚಾರ್ಜ್ ಮಲ್ತಂಡ ಐಟೆ ನಮ ತಿರ್ಗೊಲಿ ಅಂಚಿ ಇಂಚಿ. ಅಂಚೆನೆ ಮೂಲು ಕೆಲವೊಂಜಿ ಕನ್ವೀನಿಯನ್ಸ್ ಸ್ಟೋರ್ಸ್ ಪೂರ ಉಂಡು. ನಿಕಲೆಗ್ ಗೊತ್ತುಪ್ಪು ಫ್ಯಾಮಿಲಿ ಮಾರ್ಟ್, 7-Eleven ಅಂಚ ಸುಮಾರಾತ್ ಉಪ್ಪುಂಡು. ಸೊ ಅಲ್ಪ ದಾಲ ಪರ್ಚೇಸ್ ಮಲ್ತಂಡ ಈ ಸುಯ್ಕ ಕಾರ್ಡ್ ಡೆ ನಮ ಬಿಲ್ಲುಲ ಪೇ ಮಲ್ಪೊಲಿ ಅಂಚ. ಸುಲಭ ಆಪುಂಡು. ಜಪಾನ್‌ಡ್ ಜಾಬ್ ಮಲ್ಪುಂಡ ಏತ್ ಸ್ಯಾಲರಿ ಎಕ್ಸ್‌ಪೆಕ್ಟ್ ಮಲ್ಪೊಲಿ? ಓಕೆ. ದಯಾನಂದ ನಾಯಕ್. ಓಕೆ. ಐತ ಬಗ್ಗೆ ಯಾನ್ ಪನ್ಪೆ ನಿಕಲೆಗ್ ಪಂಡ ಜಪಾನ್‌ದ ಜಾಬ್‌ದ ಬಗ್ಗೆ ಪನ್ಪೆ. ಸೊ ಅಂಚ ಯಾನ್ ಒನೊಂಜೆ ನಿಕಲೆ ಪನೊಂದು ಬಪ್ಪೆ. ಬೊಕ್ಕ ನೆಕ್ಸ್ಟ್ ದಾದ ಪಂಡ ಜಪಾನ್‌ಗ್ ಇತ್ತೆ ಬರ್ಪಿನಾಂಡ ನಿಕುಲು ಟ್ರಾನ್ಸ್‌ಲೇಟರ್ ಆಪ್ ಒಂಜಿ ಡೌನ್‌ಲೋಡ್ ಮಲ್ತ್ ಪತೊಂಬರೊಡು. ಬಿಕಾಸ್ ಮೂಲು ಒಲ್ಪಲ ಇಂಗ್ಲಿಷ್‌ಡ್ ಬರೆದ್ ಉಪ್ಪುಜೆರ್. ನಿಕಲೆಗ್ ಪೂರ ಕಡೆಲ ಮೂಲು ಓಲ್ತುಂಡಲ ಜಾಪನೀಸ್‌ಡೆ ಉಪ್ಪುನು. ಅಂಚಾದ್ ನಿಕುಲು ಟ್ರಾನ್ಸ್‌ಲೇಟರ್ ಆಪ್‌ಡ್ ನಿಕುಲು ಟ್ರಾನ್ಸ್‌ಲೇಟ್ ಮಲ್ತೊನೊಲಿ ಜಾಪನೀಸ್ ಟು ಇಂಗ್ಲಿಷ್‌ಗ್ ಸುಲಭ ಆಪುಂಡು. ನಿಕುಲು ಈವನ್ ಒಂಜಿ ರೆಸ್ಟೋರೆಂಟ್‌ಗ್ ಪೋಂಡ ಅಲ್ತ ಮೆನುಲ ಜಾಪನೀಸ್‌ಡೆ ಉಪ್ಪುನು. ಅಂಚಾದ್ ಟ್ರಾನ್ಸ್‌ಲೇಟರ್ ಮಸ್ತ್ ಯೂಸ್ ಆಪುಂಡು. ನನೊಂಜಿ ಮುಲ್ಪ ಜೆಆರ್ ಪಾಸ್ ಅಂದ್ ಸುಮಾರ್ ಜನ ಬತ್ತಿನಕುಲು ದೆತೊನ್ವೆರ್. ಉಂದು ಎಂಚ ಪಂಡ ನಿಕುಲು ಬುಲೆಟ್ ಟ್ರೈನ್ ಕೇನ್ ಬುಪ್ಪರ್ ಶಿಂಕನ್ಸೆನ್ ಟ್ರೈನ್. ಐಟ್ ದಾದ ಆಪುಂಡು ಪಂಡ ಇತ್ತೆ ನಿಕುಲು ಜೆಆರ್ ಪಾಸ್ ಪೂರ ದೆತೊಂಡ ಉಂದೆಟ್ ಶಿಂಕನ್ಸೆನ್ ಟ್ರೈನ್‌ಡ್ ಪೋವೊಲಿ. ಆಕ್ಚುಲಿ ಶಿಂಕನ್ಸೆನ್ ಒಂತೆ ಎಕ್ಸ್‌ಪೆನ್ಸಿವ್ ಉಂಡು. ಸೊ ನಿಕುಲು ಐಟ್ ಪೋಪಿನಂಡ ಜೆಆರ್ ಪಾಸ್ ವರ್ಕ್ ಆಪುಂಡು. ಬಟ್ ಐಕ್ 50,000 ದಾನ ಉಂಡು ಒಂಜಿ ವಾರಗ್. ಸೊ ಒಂತೆ ಎಕ್ಸ್‌ಪೆನ್ಸಿವ್ ಆಪುಂಡು. ಯಾನ್ ದಾದ ಪನ್ಪಿನ್ ಪಂಡ ಓಕೆ ನಿಕಲೆಗ್ ಇತ್ತೆ ಶಿಂಕನ್ಸೆನ್‌ಡ್ ಎಕ್ಸ್‌ಪೀರಿಯನ್ಸ್ ಮಲ್ಪರೆ ಇತ್ತಂಡ ವರ ಶಿಂಕನ್ಸೆನ್‌ಡ್ ಪೋದು ಬೊಕ್ಕ ನಿಕಲೆಗ್ ಈ ಜಪಾನ್ ಟ್ರಿಪ್ ಬಜೆಟ್‌ಡ್ ನಿಕಲ್ನ ಆವೊಡು ಪಂಡ ನಿಕುಲು ನಾರ್ಮಲ್ ಟ್ರೈನ್‌ಡ್ಲ ಪೋವೊಲಿ. ಸೊ ನಿಕುಲು ಆ ಜೆಆರ್ ಪಾಸ್ ದೆತೊನೊಡು ಪಂದಿಜ್ಜಿ. ಅಂಚನೆ ಮೂಲು ದಾದಾಪುಂಡು ಪಂಡ ಸಿಟಿಕ್ ಒಂದೊಂಜಿ ಪಾಸ್ ಉಂಡು. ಇತ್ತೆ ಟೋಕಿಯೋ ಪಾಸ್ ಅಂದ್ ಉಂಡು. ಅವು ನಿಕುಲು ಟೋಕಿಯೋ ಸಿಟಿ ತ ಒಲ್ಪ ಏತ್ ಬೋಡಾಂಡಲ ತಿರ್ಗೊಲಿ. 1 ಡೇ ಪಾಸ್, 2 ಡೇ ಪಾಸ್ ಅಂಚ ಪೂರ ತಿಕ್ಕುಂಡು. ಇತ್ತೆ ಒಸಾಕ ಸೈಡ್ ಪೂರ ಪೋಂಡ ಅಲ್ಪಲ್ಲ ಒಸಾಕ ಪಾಸ್ ಪೂರ ತಿಕ್ಕುಂಡು. ಸೊ ಅವು ಪೂರ ಒಂತೆ ಕಮ್ಮಿಡ್ ಆಪುಂಡು. ಅವೆನ್ ನಿಕುಲು ತೂವೊನೊಲಿ ಬರ್ಪಿನಾಂಡ. ಅಂಚನೆ ನೆಕ್ಸ್ಟ್ ನಿಕಲೆಗ್ ಪನೊಡಾಂಡ ಬೊಕ್ಕ ದಾದ ನೆಕ್ಸ್ಟ್ ಯಾನ್ ಅವೆ ನೆನಪು ಮಲ್ತೊಂದುಲ್ಲೆ ದಾದ ಪನೊಡು ಪಂದ್. ಬಿಕಾಸ್ ಯಾನ್ ಸುಮಾರ್ ಪಾಯಿಂಟ್ಸ್‌ನ್ ಪೂರ ಎನ್ನ್ ದೀದಿತ್ತೆ ನಿಕಲೆಗ್ ದಾದ ಪೂರ ಪನೊಡು ಪಂದ್. ಓಕೆ. ಇಫ್ ಯೂ ಕುಡ್ ಹಾವ್ ಎನಿ ಅನಿಮಲ್ ಅಬಿಲಿಟಿ ಮಸ್ತ್ ಇಷ್ಟ ಅಂಡ್ ಎನ್ನ ಮಗಕ್ ಇರ್ನ ವ್ಲಾಗ್ ಪಂಡ ಮಸ್ತ್ ಇಷ್ಟ. ಜಪಾನ್‌ಡ್ ವೀಡಿಯೋ ತೂಷ್ಪೆರ್ ಕಾತೊಂದುಪ್ಪುಯೆ ಸವಿತಾ. ಓಕೆ. ಥ್ಯಾಂಕ್ ಯು ಸೋ ಮಚ್. ಖುಷಿ ಆಪುಂಡು ಇಂಚಿನ ಕಮೆಂಟ್ ಪೂರ ತೂನಗ ನಿಜವಾದ್ಲ. ಎಡ್ಡೆಡ್ಡೆ ಕಮೆಂಟ್ ಮಲ್ಪುವೆರ್. ಯಾನೆನ್ನ ವೀಡಿಯೋಸ್‌ಡ್ ತೂಪೆ ಮಸ್ತ್ ಜನ ನಮ್ಮಕ್ಕುಲು ಎಡ್ಡೆಡ್ಡೆ ಕಮೆಂಟ್ ಮಲ್ಪುವೆರ್. ಖುಷಿ ಆಪುಂಡು ಅವೆನ್ ಪೂರ ತೂನಗ. ನನಾತ್ ವೀಡಿಯೋ ಮಲ್ಪುಗ ಪಂದ್ ಮಸ್ತ್ ಇನ್ಸ್ಪೈರ್ ಆಪುಂಡು. ಪ್ರಿಯಾ ಗಣೇಶ್ ಹಾಯ್ ಪೈ. ಹಾಯ್ ಹೆಲೋ. ಓಕೆ. ಯಾನ್ ಇತ್ತೆ ನೆಕ್ಸ್ಟ್ ಜಾಬ್‌ದ ಬಗ್ಗೆ ಪನ್ಪೆ. ಯಾನ್ ಮಸ್ತ್ ಲಾಂಗ್ ಕೊನೊಪ್ಪು ಜೀವ್ನನು. ಆಯ್ನಾತ್ ನಿಕಲೆಗ್ ಜಾಸ್ತಿ ಇನ್ಫಾರ್ಮೇಷನ್ ಕೊರ್ರೆ ಟ್ರೈ ಮಲ್ಪೊಯಿ ಈ ವೀಡಿಯೋಡು. ದಾಯೆ ಪಂಡ ಜನ ಜಾಯಿನ್ ಆವೊಂದುಲ್ಲೆರ್ ನನ್ನಲ. ಸೊ ಆಪಿನಕುಲು ಆವೊಂದುಪ್ಪಡ್ ಯಾನ್ ನಿಕಲೆಗ್ ಇನ್ಫಾರ್ಮೇಷನ್ ಪನೊಂದು ಪೋಪೆ.
ನೆಕ್ಸ್ಟ್ ಎಂಡ್ ಇತ್ತೆ ಮೂಲು ಮಸ್ತ್ ಜನಕ್ಕೇನುನು ಜಪಾನ್‌ಡ್ ಜಾಬ್‌ದ ಬಗ್ಗೆ ಪಂಡ ಎಂಕಲೆಗೆ ಜಾಬ್ ಆವ ಅಂಚ ಇಂಚ ಪಂದ್ ಕೇನ್ವಾರು. ಮೂಲು ಆಕ್ಚುಲಿ ನಿಕಲೆಗೆ ಯಾನೊಂಜಿ ವಿಷಯ ಪನೊಡು. ಮೂಲು ಜಪಾನ್ ಕಂಟ್ರಿಡ್ ಜಾಪನೀಸ್ ಲ್ಯಾಂಗ್ವೇಜ್ ವರ್ಕ್ ಆಪಿನಿ. ಇತ್ತೆ ಇಂಟರ್‌ನ್ಯಾಷನಲ್ ಕಂಪನಿ ಆಂಡ ಓಕೆ ಇಂಗ್ಲಿಷ್ ವರ್ಕ್ ಆಪುಂಡು. ಇತ್ತೆ ಎಂಕುಲ್ಲ ಬೈದಿನಿ ಅಂಚನೆ ಎನ್ನ ಹಸ್ಬೆಂಡ್‌ನ ಬ್ಯಾಂಗ್ಳೂರ್ ಇತ್ತಿನ ಕಂಪನಿ ಥ್ರೂ ಎಂಕುಲು ಈಡೆಗ್ ಬೈದಿನಿ. ಸೊ ಅಂಚಾದ್ ಅರೆಗ್ ಜಾಪನೀಸ್ ಬರೋಡ್ ಪನ್ಪಿನ ಕಂಡೀಷನ್ ಪೂರ ದಾಲ ಇತ್ತುಜಿ. ಅವೇ ನಿಕುಲು ಜಾಪನೀಸ್ ಕಂಪನಿಡ್ ವರ್ಕ್ ಮಲ್ಪೊಡು ಓಕೆ. ಪ್ರಿಯಾ ಗಣೇಶ್ ಉಡುಪಿಡೆ ಎಸ್ ಅಂದ್ ಎನ್ನ ಊರು ಉಡುಪಿ. ಓಕೆ. ಅವೇ ಇತ್ತೆ ನಿಕುಲು ಜಾಪನೀಸ್ ಕಂಪನಿಡ್ ಪೂರ ವರ್ಕ್ ಮಲ್ಪೊಡು ಪಂದಿತ್ತುಂಡ ನಿಕಲೆಗ್ ಜಾಪನೀಸ್ ಬರೋಡೆ ಲ್ಯಾಂಗ್ವೇಜ್ ಇಜಿಂಡ ಮೂಲು ದೆತೊನುನೆ ಇಜ್ಜಿ. ಬಿಕಾಸ್ ಪ್ರತಿಯೊಂಜಿ ಇಂಟರ್ವ್ಯೂಲ ಜಾಪನೀಸ್ ಲ್ಯಾಂಗ್ವೇಜ್ ಡೆ ಆಪಿನಿ ಮುಲ್ಪದ. ಅಂಚ ಬೊಕೊಂಜಿ ದಾದ ಪಂಡ ಇತ್ತೆ ಮುಲ್ಪದ ಸ್ಕೂಲ್ ಕಾಲೇಜ್‌ಡ್ಲ ಅಂಚನೆ ಇತ್ತೆ ನಮ್ಮಲ್ಪ ಪೂರ ಇಂಚ ಇಂಗ್ಲಿಷ್‌ಡ್ ನಮ್ಮಲ್ಪ ಪೂರ ಇತ್ತೆ ಇಂಗ್ಲಿಷ್‌ಡ್ ನಮ ಇಂಟರ್ವ್ಯೂ ಕೊರ್ಪ ಅಂಚನೆ ಸ್ಕೂಲ್ ಕಾಲೇಜ್‌ಡ್ ನಮಕ್ ಸಬ್ಜೆಕ್ಟ್ ಪೂರ ಇಂಗ್ಲಿಷ್‌ಡ್ ಉಪ್ಪುಂಡತ. ಬಟ್ ಮೂಲ್ ಅಂಚತ್ ಎಲ್ಲಿಯ ಜೋಕ್ಲೆಡ್‌ದ್ ಪತ್ತಿನ ಪೂರ ಕಂಪ್ಲೀಟ್ ಜಾಪನೀಸ್‌ಡೆ ಉಪ್ಪುನು. ಅಂಚಾದ್ ಮೊಕಲೆ ಇಂಗ್ಲಿಷ್‌ದ ನಾಲೆಡ್ಜ್ ಆತೊಂಜಿ ಇಜ್ಜಿ. ಅಂಚಾದ್ ಮೂಲು ಜಾಪನೀಸ್ ವರ್ಕ್ ಆಪಿನಿ. ನನೊಂಜಿ ದಾದ ಪಂಡ ಹ್ಮ್ ಮೂಲು ನಿಕುಲಿತ್ತೆ ಜಪಾನ್‌ಗ್ ಬರ್ಪಿನಾಂಡ ಕೆಲವೊಂಜಿ ರೂಲ್ಸ್ ಉಂಡು ಮುಲ್ಪದ ಅವೆನ್ಲ ನಮ ಫಾಲೋ ಮಲ್ಪೊಡಾಪುಂಡು. ಪಂಡ ಇತ್ತೆ ಮೂಲು ಎಂಚ ಪಂಡ ಮಸ್ತ್ ಸೈಲೆಂಟ್ ಉಪ್ಪುವೆರ್ ಜನಕುಲು ಪೂರ ಏರ್ಲ ಇತ್ತೆ ನಮ್ಮಲ್ಪ ನಮ ಇಂಚ ಊರುಡು ಪೂರ ಫುಲ್ ಕಲ್ಕೊಂದು ಪಾತೆರೊಂದು ತೇಲ್ತೊಂದು ಪೂರ ಉಪ್ಪುವ ಮುಲ್ತ ಜನಕುಲು ಅಂಚತ್ತು ಮಸ್ತ್ ಸೈಲೆಂಟ್ ಉಲ್ಲೆರ್. ಅಂಚನೆ ಡಿಸಿಪ್ಲಿನ್ಡ್ ಉಲ್ಲೆರ್ ಮೊಕಲೆಗ್ ಅವು ಪೂರ ಆತೊಂಜಿ ಇಷ್ಟ ಆಪುಜಿ. ಇತ್ತೆ ನಿಕುಲು ಎನ್ನರ್ ಇತ್ತೆ ಬಸ್‌ಗ್ ಟ್ರೈನ್‌ಗ್ ಪೂರ ವೆಯ್ಟ್ ಮಲ್ಪುನಂಡಲ ಮೊಕುಲು ಲೈನ್‌ಡೆ ಉಂತುವೆರ್. ಸೊ ಇಡೆಗ್ ಬತ್ತುದು ಎಂಕುಲು ಅವೆನ್ ಪೂರ ಒಂತೆ ಕಲ್ತುದ ಲೈನ್‌ಡ್ ಉಂತುನ ಅಂಚ ಪೂರ. ಬೊಕ್ಕ ದಾದ ಪಂಡ ಎಸ್ಕಲೇಟರ್‌ಡ್ಲ ಆತೆ ಇತ್ತೆ ಎಸ್ಕಲೇಟರ್‌ಡ್ ನಮ ಯಾನ್ ನಿಕಲೆಗ್ ಉಂದು ಎನ್ನ ಡುಂಬುದ ವಿಡಿಯೋಡ್ ಪನ್ಪೆ ಲೆಫ್ಟ್ ಸೈಡ್ ಡೆ ಉಂತುದು ಉಪ್ಪುವೆರ್. ಸೊ ನಮಲ ಅವೆನೆ ಫಾಲೋ ಮಲ್ಪೊಡಾಪುಂಡು. ಟೋಕಿಯೋ ಸೈಡ್ ಪೂರ ಲೆಫ್ಟ್ ಡೆ ಉಂತುದು ಉಪ್ಪುವೆರ್. ರೈಟ್ ಸೈಡ್ ಅಂಚನೆ ಖಾಲಿಗ್ ಬುಡ್ದು ಉಪ್ಪುವೆರ್. ಅಂಚನೆ ಒಸಾಕ ಸೈಡ್ ಪೂರ ರೈಟ್‌ಡ್ ಉಂತುದು ಉಪ್ಪುವೆರ್. ಲೆಫ್ಟ್‌ನ್ ಖಾಲಿಗ್ ಬುಡ್ದು ಉಪ್ಪುವೆರ್ ಅಂಚ. ಬೊಕ್ಕ ಮುಲ್ಪದ ಉಂದುಲ ಅಂಚನೆ ಇತ್ತೆ ನಮ ಕಜಾವ್ ದಕ್ಕುನ ಪೂರ ನಮ್ಮಲ್ಪ ಬುಡ್ಲೆ ನಮ್ಮಲ್ಪ ಕೇನುನನಿ ಬೊಡ್ಚಿ ತಿಕ್ಕಿನಲ್ಪ ಕೆಲವೆರ್ ಕಜಾವ್ ದಕ್ಕುವೆರ್. ಬಟ್ ಮೂಲ ಅಂಚತ್ತು ಮಸ್ತ್ ಅಪರೂಪ ಡಸ್ಟ್‌ಬಿನ್ ಸಮೇತ ದೀದುಪ್ಪುಜೆರ್. ಸೊ ನಿಕುಲು ಬನ್ನಗ ಬೆಟರ್ ದಾದ ಪಂಡ ಒಂಜಿ ನಿಕಲ್ನ ಬ್ಯಾಗ್‌ಡ್ ಒಂಜಿ ಪ್ಲಾಸ್ಟಿಕ್ ಕವರ್ ದಿಯೊಂದಿತ್ತಂಡ ದಾದ ಇತ್ತಂಡಲ ಐಕೆ ಪಾಡ್ದ್ ಇಲ್ಲಗ್ ಪೋದು ದಕ್ಕೊಲಿ ಅಂಚ ಅವೊಂಜಿ. ಅಯ್ಡ್‌ದ್ ಬೊಕ್ಕ ನೆಕ್ಸ್ಟ್ ಪಿಯುಸಿ ಎಂಜಿಎಮ್‌ಡ್ ಮಲ್ದೀನಿ. ಯೆಸ್ ಅಂದ್ ಯಾನ್ಲ ಪಿಯುಸಿ ಎಂಜಿಎಮ್‌ಡ್ ಮಲ್ದೀನಿ. ಶ್ರೀ ಗಣೇಶ್ ಯೆಸ್ ಎಂಗ್ ಗೊತ್ತಾಂಡ್. ಯಾಹ್! ನಿಕಲೆಗ್ ದಾಲ ಕೇಂದ್ರ ಇತ್ತಂಡಲ ನಿಕುಲ್ ಕೇನೊಲಿ ಪ್ರಧಾನ್ ಗೋ ಹಾಯ್. ಬೆರ್ನಲ ಎಂಗ್ ಗೊತ್ತುಂಡು ಎನ್ನ ಪ್ರತಿಯೊಂಜಿ ವೀಡಿಯೋಗ್‌ಲ ಎಡೆಡ್ಡೆ ಕಮೆಂಟ್ ಪಾಡೊಂದುಪ್ಪುವೆರ್. ಆಕ್ಚುಲಿ ಎನ್ನ ವೀಡಿಯೋಗ್ ಏರ್ ಪೂರ ಕಮೆಂಟ್ ಪಾಡೊಂದುಪ್ಪುವೆರ್ ತುಲ ಎಂಕ್ ಅಕ್ಲ್‌ನ ಪುದರ್ಲ ನೆನಪುಂಡು. ಬಿಕಾಸ್ ಯಾನ್ ತೂವೊಂದುಪ್ಪು ಯಾನ್ ಪ್ರತಿ ಒರಿಯನ ಕಮೆಂಟ್‌ಲ ತೂಪೆ. ಅಂಚನೆ ಎಂಕ್ ಏತ್ ಆಪುಂಡು ಆತ್ ರಿಪ್ಲೈ ಎಲ್ಲ ಮಲ್ಪುವೆ ಯಾನ್ ಪೂರೆಕ್ಲ. ಕೆಲವೆರಂತೂ ಎನ್ನ ಪ್ರತಿಯೊಂಜಿ ವೀಡಿಯೋಗ್‌ಲ ಕಮೆಂಟ್ ಮಲ್ತೊಂದುಪ್ಪುವೆರ್ ಮಸ್ತ್ ಖುಷಿ ಆಪುಂಡು ಎಂಕ್. ಆಂಡ್ ಎಂಕ್ ಅಕ್ಲ್‌ನ ಪುದರ್ಲ ಕರೆಕ್ಟ್ ಆದ್ ಪೂರ ನೆನಪುಂಡು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಯಾನ್ ಆಕ್ಚುಲಿ ಎನ್ನದೇ ಇತ್ತುಜಿ ವ್ಲಾಗಿಂಗ್‌ದ ಪೂರ ಎನ್ನ ಮಂಡೆಡ್ಲ ಇತ್ತುಜಿ. ಯಾನ್ ಜಪಾನ್‌ಗ್ ಬತ್ತಿ ಬೊಕ ಎಂಕ್ ಮಸ್ತ್ ಜನ ಪನೊಂದಿತ್ತೆರ್ ಎಂಕಲೆಗ್ಲ ಜಪಾನ್ ತೂವೋಡು ಅಟ್‌ಲೀಸ್ಟ್ ಒಂಜಿ ವೀಡಿಯೋ ಮಲ್ತ್ ಪಾಡೊಂದುಪ್ಪುಲ ಅಂಚ ಪೂರ. ಸೊ ಯಾನ್ ತೂಕ ಸ್ಟಾರ್ಟ್ ಮಲ್ಪುಗ ಬಂದ್ ಸ್ಟಾರ್ಟ್ ಮಲ್ತಿನಿ. ಇತ್ತೆ ಖುಷಿ ಆವೊಂದುಂಡು ಯಾನ್ ಸ್ಟಾರ್ಟ್ ಮಲ್ತಿನ. ಪುನೀತ್ ಪುನೀತಾ ಅಮೀನ್ ಎನ್ನ ಪುದರ್ ಇರೆಗ್ ಗೊತ್ತಾಪುಂಡು. ಯೆಸ್. ನಿಕಲೆಗ್ ದಾಲ ಜಪಾನ್‌ದ ಬಗ್ಗೆ ಕೇಂದ್ರ ಇತ್ತಂಡ ದಾಲಲ ಈ ಲೈವ್‌ಡ್ ನಿಕುಲ್ ಕೇನೊಲಿ ಯಾನ್ ಐಕೋಸ್ಕರ ಪಂದೆ ಲೈವ್ ಬತ್ತಿನಿ ದಾಲ ಇತ್ತಂಡ ಕೇನ್ಲೆ ಪಂದ್. ಎಲ್ಲು ಮುಜಮದರ್ ಅಲ್ ಎಲ್ಲು ಮಜಮದರ್ ಹಾಯ್ ಹಾಯ್ ಹೆಲೋ.
ಯೆಸ್ ಕ್ರಿಯೇಷನ್ ಏತ್ ಖರ್ಚಿಗ್ ಬೋಡಾಪುಂಡು ಜಪಾನ್‌ಗ್ ಬರ್ರೆಗ್. ಓಕೆ. ಯೆಸ್ ಎಂಕಿ ಕೇನೋಡಿತ್ತು ಯಾನಿರು ವ್ಲಾಗ್ಸ್ ತೂಪೆ ಕಮೆಂಟ್ ಮಲ್ಪರೆ ನೆನಪಾಪುಜಿ ಸಬ್ಸ್ಕ್ರೈಬ್ ಮಲ್ತಿಜಂಡಿ ಇತ್ತೆ ಮಲ್ಪೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಈರ್ ವ್ಲಾಗ್ ಮಲ್ತಿನೇಟ್ ಎಂಕ್‌ಲ ಜಪಾನ್ ತೂಯರೆ ಆಂಡ್ ಯೆಸ್ ಐಕೆ ಐತ ವ್ಲಾಗ್ ಮಲ್ತೊಂದು ಪುನ್ ನಮ್ಮಕುಲು ಪೂರೆರ್ಲ ವೀಡಿಯೋಸ್ ತೂವಡ್ ಪಂದ್ ಅಂಡ್ ನಿಕಲ್ನ ರೆಸ್ಪಾನ್ಸ್ ತೂದೆಂಗ್ ನನಲ ಖುಷಿ ಆಪುಂಡು. ನನಲ ವೀಡಿಯೋಸ್ ಮಲ್ಪುಗ ಪಂದ್ ಒಂಜಿ ಯಾನ್ ಇನ್ಸ್ಪಿರೇಷನ್ ತಿಕ್ಕುಂಡು ಎಂಕ್. ದಯಾನಂದ ನೈಸ್ ಯಾನ್ಲ ಪೂರ ವೀಡಿಯೋಸ್ ತೂಪೆ ಬಟ್ ಕಮೆಂಟ್ ಪಾಡ್ದುಜಿ ಜಪಾನ್‌ದ ಹಳ್ಳಿದ ವೀಡಿಯೋಸ್‌ನ್ ಜಾಸ್ತಿ ಪಾಡ್ಲೆ. ಓಕೆ ಯಾನ್ ಟ್ರೈ ಮಲ್ಪುವೆ. ಓಕೆ ಎಂಕ್ ಜಪಾನ್‌ದ ಖರ್ಚಿದ ಬಗ್ಗೆ ಕೇಂಡೆರ್ ಆರೊಂಜಿ ಕ್ವೆಶ್ಚನ್. ಸೊ ಯಾನ್ ಜಪಾನ್‌ದ ಖರ್ಚಿದ ಬಗ್ಗೆ ಕೇಂಡೆರ್. ಯಾನ್ ಅವೆನ್ ಪನೊಡು ಪಂದಿತ್ತೆ. ಇತ್ತೆ ಎಂಕ್ ಮಸ್ತ್ ಜನ ಎಂಕ್ ಸುಮಾರಾತ್ ಎಂಕ್ ಜಾಸ್ತಿ ಆದ್ ಪೂರೆರ್ನಲ ಮೆಸೇಜ್ ಬರ್ಪಿನಿ ಅವೇ ವಿಷಯಡ್. ಒಂಜಿ ದಾದ ಪಂಡ ಜಪಾನ್‌ಡ್ ಜಾಬ್ ಎಂಕಲೆಗ್ ಒಂಜಿ ಜಾಬ್ ಒವುಲ ಪನೊಲಿಯ ಅಂಚ ಪೂರ. ಬೊಕ್ಕೊಂಜಿ ಬರ್ಪಿನಿ ಜಪಾನ್‌ಗ್ ಮಸ್ತ್ ಜನಕ್ಕಿತ್ತ ಆಸೆ ಉಪ್ಪುಂಡತ ಆಸ್ ಅ ಟೂರಿಸ್ಟ್ ಆದ್ ಜಪಾನ್ ಬತ್ತ್‌ದ್ ತೂದು ಪೋವೊಡು ಪಂದ್. ಅಂಚ ಮಸ್ತ್ ಜನ ಎಂಕ್ ಜಾಸ್ತಿ ಆದ್ ಡಿಎಂ ಮಲ್ಪುವೆರ್ ಕೆಲವೆರ್. ಪಂಡ ಜಪಾನ್‌ಗ್ ಬರೋಡಾಂಡ ಏತ್ ಖರ್ಚ್ ಆಪುಂಡು ದಾದ ಪಂದ್. ಸೊ ಅವೆನ್‌ಲ ಯಾನ್ ನಿಕಲೆಗ್ ಪನ್ಪೆ. ಇತ್ತೆ ಜಪಾನ್‌ಗ್ ನಿಕುಲು ಓಕೆ ಇತ್ತೆ ಒಂಜಿ ಬಜೆಟ್‌ಡ್ ಇತ್ತೆ ಬರ್ಪಿನಂಡ ನಿಕಲೆಗ್ ಪೂರ ಇನ್ಕ್ಲೂಡ್ ಆದ್ ಪಂಡ ನಿಕುಲು ಮೂಲು ಒರಿಯುನ ಆದುಪ್ಪು ಅಂಚನೆ ಬರ್ಪಿನ ಪೋಪಿನ ಫ್ಲೈಟ್ ಚಾರ್ಜ್ ಪೂರ ಇನ್ಕ್ಲೂಡ್ ಆದ್ ನಿಕಲೆಗ್ ಮಿನಿಮಮ್ 2,00,000 ಅಂತೂ ಖಂಡಿತ ಬೋಡು ಒರಿಯಾಗ್ ಮುಲ್ತ. ಬಿಕಾಸ್ ಒಂತೆ ಎಕ್ಸ್‌ಪೆನ್ಸಿವ್ ಉಂಡು ಈ ಕಂಟ್ರಿ. ಅಂಚಾದ್ ಮಿನಿಮಮ್ 2,00,000 ಬೋಡು ಪಂದೆರ್ ನೋಡ್ ಎಂಕಲೆಗ್. ಅವೇ ನನಲ ಜಾಸ್ತಿ ನಿಕಲ್ನ ಶಾಪಿಂಗ್ ಅವು ಉಂದು ಎಕ್ಸ್‌ಟ್ರಾ ಪೂರ ನಿಕುಲು ದಾಲ ಆಕ್ಟಿವಿಟೀಸ್ ಅವು ಉಂದು ಪೂರ ಮಲ್ಪುನಾಂಡ ಒಂತೆ ಕಾಸ್ಟ್‌ಲಿ ಆಪುಂಡು. ಬಟ್ ಮಿನಿಮಮ್ 2,00,000 ಅಂತೂ ಬೋಡೆ. ನಮ್ಮ ಇಂಡಿಯನ್ ರೂಪೀಸ್ ಡ್ ಯಂಪನೊಂದುಪ್ಪುನು. ಅಂಚನೆ ಎಂಕ್ ನನೊಂಜಿ ಪನ್ಲೆ ನಿಕುಲು ಯಾನ್ ನೆಕ್ಸ್ಟ್ ಒವ್ವು ವಿಡಿಯೋಸ್ ಮಲ್ಪೊಡು ನಿಕಲೆಗ್ ಜಪಾನ್‌ದ ಒವ್ವು ವಿಡಿಯೋಸ್ ತೂಯರೆ ಇಷ್ಟ ಉಂಡು ಪನ್ಪಿನೆನ್ಲ ಈ ಲೈವ್‌ಡ್ ನಿಕುಲು ಎಂಕ್ ಪನೊಲಿ ಯಾನ್ ಮಲ್ಪರೆ ಟ್ರೈ ಮಲ್ಪುವೆ. ಓಕೆ ಮನೀಷಾ ಇರೆನ ಹಸ್ಬೆಂಡ್ ಓಲೆರ್ ಅರೆನ್ಲ ಲೈವ್‌ಗ್ ಲೆಪ್ಪುಲೆಗೆ ಆರ್ ಫಸ್ಟ್‌ಗೆ ಪನ್ಪೆರ್ ಆರ್ ಎಂಚ ಪಂಡ ಇತ್ತೆ ನಿಕುಲು ಎದುರು ಎದುರು ತಿಕ್ಕುಂಡ ಆರ್ ಎಡ್ಡೆ ಪಾತೆರ್ವೆರ್ ಏತ್ಲ ಪಾತೆರ್ವೆರ್ ಬೋಡಾಂಡ. ಬಟ್ ಆರ್ ಕ್ಯಾಮರಾದ ಎದುರು ಬರ್ಪಿನ ಜನನೆ ಅತ್ತ ಅರೆನ್ ಯಾನ್ ಏತ್ ಕಷ್ಟಡ್ ಕ್ಯಾಮರಾದ ಎದುರು ಕನ್ಪಿನ್ ಗೊತ್ತುಂಡ ಇನ್ನಿಲ ಯಾನ್ ಲೈವ್ ಮಲ್ಪುವೆ ಪನ್ನಗ ಯಾನ್ ಪಂಡೆ ಅರೆಗ್ ಬಲೆ ಒಟ್ಟಿಗೆ ಕುಲ್ದು ಮಲ್ಪುಗ ಪಂದ್. ಬಟ್ ಅರೆಗ್ ಆರ್ ಕ್ಯಾಮರಾದ ಎದುರು ಆತೊಂಜಿ ಕಂಫರ್ಟೇಬಲ್ ಇಜ್ಜೆರ್. ಸೊ ನಿಕುಲು ಎದುರುಡು ತಿಕ್ಕುಂಡ ಖಂಡಿತ ನಿಕಲೆಗೆ ವಿಚಿತ್ರ ಆಪುಂಡು. ಓ ಈತ್ ಪಾತೆರ್ವೆರ ಮೇರ್ ಪಂದ್. ಪಾತೆರ್ವೆರ್ ಆರ್ ಆಕ್ಚುಲಿ ಎದುರುಡು ತಿಕ್ಕುಂಡ. ಬಟ್ ಕ್ಯಾಮರಾದ ಎದುರು ಒಂತೆ ಆರ್ ಕಷ್ಟನೆ. ಸೊ ಇನಿ ಫಸ್ಟ್‌ಗೆ ಪನ್ಪೆರ್. ಎನನ್ ಎಂಕ್ ದಾದ ಬೋಡಾಂಡಲ ಮಲ್ಪುಲ ಲೈವ್ ವಿಡಿಯೋ ಏನೋ ಬೋಡಾಂಡಲ ಮಲ್ಪುಲ. ಎನನ್ ಲೆಪ್ಪೊಚ್ಚಿ ಅಂದ್ ಸ್ಟಾರ್ಟಿಂಗ್ ಡೆ ಪನ್ಪೆರ್. ಆರ್ ಮೂವಿ ತೂವೊಂದುಲ್ಲೆರ್ ಉಪ್ಪೊಡು. ಸೊ ಐಕೆ ಯಾನ್ ಪಂಡಿನಿ ಇರ್ ಕಪಲ್ ರೀಲ್ ಪನ್ನಗಲ ಯಾನ್ ಪನ್ಪೆ ಕೆಲವರ ಒಯ್ಪುವೆ. ಬಟ್ ಯಾನ್ ಇಜ್ಜಿ ಎಂಕ್‌ಲ ಸುಮಾರಾತ್ ವೀಡಿಯೋಸ್ ಉಂಡು ಎಂಕುಲು ಡ್ಯಾನ್ಸ್ ಮಲ್ಪುನ ಅವು ಉಂದು ಪೂರ. ಬಟ್ ಒವುಲ ಪಾಡ್ರೆ ಬುಡ್ಪುಜೆರ್ ಅರೆಗ್ ಇಂಟ್ರೆಸ್ಟ್ ಇಜ್ಜಿ ಅಂಚ ಸೋಶಿಯಲ್ ಮೀಡಿಯಾಡು ಪೂರ. ಸೊ ಅಂಚ ಬಟ್ ಪರವದಿಜ್ಜಿ ಎಂಕ್ ಬುಡೊಂದುಲ್ಲೆರ್ ಎಂಕ್ ಅವೇ ಖುಷಿ. ಕಪ್ಪೆ ಎಕ್ಕಲೆ ಮೌಸ್ ಫ್ರೈ ತಿನ್ಪಿನ ವ್ಲಾಗ್ ಮಲ್ಪುಲೆ ಅಲ್ಪ ಅವೆನ್ ಪೂರ ತಿನ್ಪೆರತ. ಇಜ್ಜಿ ಸುಮಾರ್ ಜನ ಕುನ್ನೊಂಜಿ ಉಂಡು ಮಂಡೆಡ್ ಜಪಾನ್‌ದ ಜನಕುಲು ಕಪ್ಪೆ ತಿನ್ಪೆರ್, ಅವು ತಿನ್ಪೆರ್, ಉಂದು ತಿನ್ಪೆರ್ ಪಂದ್. ಆಕ್ಚುಲಿ ಯಾನ್ಲ ಜಪಾನ್‌ಗ್ ಬರ್ಪಿನಡ್ ದುಂಬು ಎಂಕ್‌ಲ ಅಂಚೆನೆ ಇತ್ತುಂಡ್ ಪಂಡ ಚೈನಾದಕುಲು, ಜಪಾನ್‌ದಕುಲು ಅವು ಪೂರ ತಿನ್ಪೆರ್ ಪಂದ್. ನಿಜ ಪನೊಡಾಂಡ ಏತ್ ಮುಲ್ತಕುಲು ಅಂಚಿನ ಪೂರ ದಾಲಲ ತಿನ್ಪುಜೆರ್. ನಮ ಪೊಕ್ಕಡೆ ಅಂಚ ಪೂರ ಎನ್ನುನು ಮೊಕಲೆಗ್ ಅವು ಬಿಕಾಸ್ ಯಾನ್ ಎನ್ನ ಜಾಪನೀಸ್ ಟೀಚರ್‌ಡಲ ಪನೊಂದಿತ್ತೆ ಎಂಕುಲು ಬರ್ಪಿನಡ್ ದುಂಬು ಎಂಕುಲು ಇಂಚ ಪೂರ ಎನ್ನುದಿತ್ತೆ ಯಾನ್ ಬಟ್ ಎಂಕ್ ಬತ್ತಿ ಬೊಕ ಗೊತ್ತಾಯನ ಅಕಲೆ ಗಲೀಜ್ ಆಪುಂಡು ಆಕ್ಚುಲಿ ಪನ್ನಗ ಶೀ ಶೀ ಅವೆನ್ ಪೂರ ಎಂಕುಲು ತಿನ್ಪುಜ ಪಂದ್. ಮುಲ್ತ ಜನಕುಲು ಮಸ್ತ್ ನೀಟ್ ಉಲ್ಲೆರ್. ಉಂದು ನಿಕಲೆಗ್ ಎಂಚ ಗೊತ್ತಾಪುಂಡು ಪಂಡ ನಿಕಲೆಗ್ ಜಪಾನ್‌ಗ್ ಬರ್ರೆ ತಿಕ್ಕುಂಡ ನಿಕುಲು ಖಾಲಿ ಮುಲ್ಪದ ವಾಶ್‌ರೂಮ್ ತೂಂಡ ನಿಕಲೆಗ್ ಗೊತ್ತಾಪುಂಡು. ಪ್ರತಿ ಒಂಜಿ ಕಡೆಲ ನಿಕುಲು ಬೋಡಾಂಡ ಪಬ್ಲಿಕ್ ಬಾತ್ರೂಮ್‌ಗ್ ವಾಶ್‌ರೂಮ್‌ಗ್ ಪೋಂಡಲ ಮಸ್ತ್ ನೀಟ್ ಉಪ್ಪುಂಡು ದೆಕ್ ದೀಲಕ ಉಪ್ಪುಂಡು. ಆತ್ ನೀಟ್ ಉಲ್ಲೆರ್ ಮುಲ್ಪದ ಜನಕುಲು. ಅಂಚನೆ ಅಕುಲು ತಿನ್ಪಿನಲ ಆತೆ ಅವೆನ್ ಪೂರ ಒವುಲ ತಿನ್ಪುಜೆರ್. ಯಾನ್ ಅವೆನ್ಲ ಪನೊಡಿತ್ತುಂಡು ಎಡ್ಡೆ ಆಂಡ್ ಕೇನಿನ. ಪಂಡ ಮುಲ್ತಕುಲು ಎಂಚ ಪಂಡ ಜಾಸ್ತಿ ಆದ್ ಪೋರ್ಕ್ ತಿನ್ಪೆರ್, ಪಂಜಿ ತಿನ್ಪೆರ್ ಅವ್ವೆ. ಬೊಕ್ಕ ಬೀಫ್ ಪೆತ್ತ ತಿನ್ಪೆರ್ ಮುಲ್ತಕುಲು. ಬೊಕ್ಕ ಸೀ ಫುಡ್ ಚಿಕನ್. ಚಿಕನ್ ಒಂತೆ ಕಮ್ಮಿ. ಸೀ ಫುಡ್, ಪೋರ್ಕ್, ಬೀಫ್ ಉಂದು ಮೂಜಿ ಜಾಸ್ತಿ ತಿನ್ಪೆರ್. ಅವೆನ್ ಬುಡ್ನ ಜಾಸ್ತಿ ಬೊಕ್ಕದ ಬೇತೆ ಒವುಲ ಇಜ್ಜಿ. ನಿಕುಲು ಇತ್ತೆ ಮೂಲು ಪ್ರತಿಯೊಂಜಿ ಒವ್ವೇ ರೆಸ್ಟೋರೆಂಟ್‌ಗ್ ಪೋಂಡಲ ಜಾಸ್ತಿ ಆದ್ ಪೋರ್ಕೆ ಉಪ್ಪುನು. ಮಸ್ತೆಟ್ ಪೂರ ಪೋರ್ಕ್ ಮಿಕ್ಸ್ ಮಲ್ತುಪ್ಪುವೆರ್. ಸೊ ಯಾನ್ ಪೋರ್ಕ್ ತಿನ್ಪುಜಿ. ಬಟ್ ಎನ್ನ ಹಸ್ಬೆಂಡ್ ಮೇರ್ ತಿನ್ಪೆರ್ ಪೋರ್ಕ್. ಅಂಚಾದ್ ಎಂಕಲೆಗ್ ಉಂದೆಟ್ ತಿನ್ಪಿನೆಟ್ ದಾಲ ಈತು ಮುಟ್ಟ ಪ್ರಾಬ್ಲಮ್ ಆತುಜಿ. ಯಾನ್ ಅವೆನೆ ಈ ವಿಷಯನ್ ಪನೊಡಂದಿತ್ತೆ. ಇತ್ತೆ ನಿಕುಲು ವೆಜಿಟೇರಿಯನ್ ಆದಿತ್ತಂಡ
ನಿಕಲೆಗ್ ಇಡೆ ಬತ್ತುಂಡ ಒಂತೆ ಕಷ್ಟ ಬಿಕಾಸ್ ವೆಜ್ ಫುಡ್ ತಿಕ್ಕುನ ಒಂತೆ ಕಷ್ಟ ಮೂಲು. ಕನ್ವೀನಿಯನ್ಸ್ ಸ್ಟೋರ್‌ಡು ಪೂರ ತಿಕ್ಕೊಂಡು ಇತ್ತೆ ರೆಸ್ಟೋರೆಂಟ್‌ಗ್ ಪೋಂಡಲ ಕೆಲವರ ನಿಕಲೆಗ್ ವೆಜ್ ಫುಡ್ ಕೇಂಡಲ ಐಟ್ ಕೆಲವರ ನಾನ್ ವೆಜ್ ಮಿಕ್ಸ್ ಉಪ್ಪುಂಡು ದಾಲ ಮಲ್ಪರೆಲ ಆಪುಜಿ. ಕೆಲವೊಂಜಿ ಕಡೆ ವೆಜ್ ತಿಕ್ಕುಂಡು. ಬಟ್ ಅವೆ ವೆಜ್ ದಕಲೆಗ್ ಒಂತೆ ಕಷ್ಟ ಆಪುಂಡು. ಅಟ್ ಲೀಸ್ಟ್ ನಿಕುಲು ಎಗ್ಗಾಂಡಲ ತಿಂಡ ಓಕೆ ಅಂಚ. ಬಟ್ ನಾನ್ ವೆಜ್ ತಿನ್ಪಿನಕಲೆಗಂತೂ ಜಪಾನ್ ಬೆಸ್ಟ್ ಕಂಟ್ರಿ. ಪೂರಲ ತಿಕ್ಕುಂಡು ಮುಲ್ಪ ಆಪ್ಷನ್ ನಮಕ್ ಎಡೆಡ್ಡೆ ತಿಕ್ಕುಂಡು. ಇತ್ತೆ ನಮ ಎನ್ನೊಂದು ನಮ್ಮ ಊರುಡೆ ಎಡ್ಡೆ ತಿಕ್ಕುಂಡು ಪಂದ್ ಮೀನ್ ಪೂರ. ಯಾನ್ಲ ಇಡೆ ಬನ್ನಗ ಫಸ್ಟ್ ಎನ್ನೊಂದಿತ್ತೆ ನಮ ಪೂರ ಈತ್ ಮೀನ್ ಕೋರಿ ತಿನ್ಪಿನಕುಲು ಇತ್ತೆ ಜಪಾನ್‌ಗ್ ಪೋದು ಎಂಕ್ ಮೀನ್ ತಿಕ್ಕಿಜಿಡ ದಾದ ಎಂಚ ಅಂಚ ಪೂರ. ಬಟ್ ಇಡೆ ಬತ್ತಿ ಬೊಕ್ಕ ಎಂಕ್ ಗೊತ್ತಾಯಿನಿ ಏತ್ ಫ್ರೆಶ್ ಮೀನ್ ತಿಕ್ಕುಂಡು ಗೊತ್ತುಂಡ. ಈತ್ ಫ್ರೆಶ್ ನಮ್ಮ ಊರುಡ್ಲ ತಿಕ್ಕುಜಿ ಕೆಲವರ. ಮಸ್ತ್ ಫ್ರೆಶ್ ಉಪ್ಪುಂಡು. ಮೂಲ್ ದಾಯಿಗ್ ಫ್ರೆಶ್ ಪಂಡ ಆನಿದ ಆನಿಗೆ ಮಾರುನ ಅಂಚ. ಯಾನ್ ನಿಕಲೆಗ್ ಎನ್ನ ಫಿಶ್ ಮಾರ್ಕೆಟ್‌ದ ವ್ಲಾಗ್‌ಡ್ಲ ತೋಜ್ಪಾದಿತ್ತೆ ನಿಕುಲ್ ತೂತಾರು. ಅಂಚನೆ ಜೆಂಜಿ ಆವಡ್, ಮರ್ವೈ ಬೊಕ್ಕ ನಮ್ಮ ದಾದ ಶ್ರಿಂಪ್ ಆಹ್, ದಾದ ಶ್ರಿಂಪ್ ಪೂರ ಬಂಗುಡೆ ಬೂತೈ ಸಮೇತ ಫ್ರೆಶ್ ತಿಕ್ಕುಂಡು. ಅಂಚ ಪೂರ ಮೀನ್‌ದ ವಿಷಯಡ್ ದಾಲ ಮೂಲ್ ಟೆನ್ಷನ್ ಏಜಿ. ಪೂರ ಮೀನ್‌ಲ ಫ್ರೆಶ್ ಆದ್ ತಿಕ್ಕುಂಡು. ಎಂಕಲೆಗ್ ಅವೇ ಖುಷಿ ಆತಿನಿ. ಎಂಕುಲು ವೀಕ್ಲಿಲ ಆತೆ ಜಾಸ್ತಿ ಮೂಲ್ ಮೀನೇ ಮಲ್ಪುನು. ಒಂಜಿ 2 ಸರ್ತಿ ಕೋರಿ ಮಲ್ಪುವ ಆತೆ. ಒಂಜಿ ಸಂಡೇ ಒಂಜಿ ಕೋರಿ ಮಲ್ಪುವ. ಬೊಕ್ಕ ನಡು ಟಾಂಡ ಒಂಜಿ ದಿನ ಮಲ್ಪುವ. ಇಜ್ಜಿಂಡ ಫಿಶ್ಶೇ ತಿನ್ಪಿನಿ ಎಂಕುಲು ಮೂಲು ಜಾಸ್ತಿ. ಶಾಪಿಂಗ್ ಪೋಯಿನದಗ ಈರು ಓ ಲ್ಯಾಂಗ್ವೇಜ್ ಶಾಪಿಂಗ್ ಪೋಯಿನಪಗ ಈರು ಓ ಲ್ಯಾಂಗ್ವೇಜ್ ಪಾತೆರ್ನುಗೆ ಸವಿತಾ. ಓಕೆ. ಶಾಪಿಂಗ್ ಪೋಯಿನಪಗ ಮೂಲ್ ದಾದ ಪಂಡ ನಮ್ಮಲಕ ನಮ ಕೇಂದುದೆ ತೊನ್ನತ್ತು ಮುಲ್ಪ ನಿಕುಲೆನ್ನ ವ್ಲಾಗ್ಸ್ ತೂದುಪ್ಪರ್. ಮೂಲ್ ಎಂಚ ಪಂಡ ನಮ ನಿಕಲೆಗ್ ಆಲ್ರೆಡಿ ಪಂದಿತ್ತೆ ಒವೆ ಬೋಡಾಂಡಲ ನಮ ಮಾಲ್‌ಗ್ ಪೋಡು ಅವ್ಲು ಸೂಪರ್ ಮಾರ್ಕೆಟ್ ಉಪ್ಪುನ್ ಪಂದ್. ಸೊ ಅವ್ಲು ಪೂರಲ ನಿಕಲೆಗ್ ಆಲ್ರೆಡಿ ದೀದುಪ್ಪುವೆರ್ ಪ್ಯಾಕೆಟ್ ಪಾಡ್ದ್ ಸಪರೇಟ್ ಮಲ್ತುದು. ನಮಕ್ ದಾದ ಬೋಡಾತ ಅವೆನ್ ನಮನೇ ಚೂಸ್ ಮಲ್ತುದು ಪತೊಂದು ಬರ್ಪಿನಿ ಬಾಸ್ಕೆಟ್‌ಗ್ ಪಾಡ್ದ್. ಬೊಕ್ಕ ಫೈನಲ್ ಆದ್ ಪೋದು ಬಿಲ್ಲ್ ಮಲ್ಪುನು. ಸ್ಕ್ಯಾನ್ ಮಲ್ತುದ ಐತ ಬಿಲ್ಲ್ ಮಲ್ಪುನು ಅಂಚ. ಸೊ ಒಲ್ಪಲ ನಿಕಲೆಗ್ ದಾಲ ಪಾತೆರ್ರೆನೆ ತಿಕ್ಕುಜಿ ಮುಲ್ಪ. ಅಂಚ. ಬೊಕ ಓಕೆ ಯಾನ್ ಇತ್ತೆ ಕೆಲವೊಂಜಿ ಪನೊಡಾಂಡ ಇತ್ತೆ ಜಪಾನ್‌ಗ್ ನಿಕುಲು ಬರ್ಪರತ ಬತ್ತಿ ಬೊಕ್ಕ ಮೂಲು ಇತ್ತೆ ಕೆಲವೊಂಜಿ ಬೇಸಿಕ್ ಕೆಲವೊಂಜಿ ವರ್ಡ್ಸ್ ಉಂಡು. ಪಂಡ ಇತ್ತೆ ನಿಕುಲು ಹಾಯ್ ಪಂಡ್ರೆ ಕೊನಿಚಿವಾ ಅಂದ್ ಮೂಲ್ ಪನ್ಪಿನಿ. ಅವೆ ಥ್ಯಾಂಕ್ ಯು ಪಂಡ್ರೆ ಅರಿಗತೊ ಗೊಜೈಮಸ್ ಅಂದ್ ಪನ್ಪೆರ್. ಅವೆ ಕಾಂಡೆ ಪಂಡ ಗುಡ್ ಮಾರ್ನಿಂಗ್ ಪಂಡ್ರೆ ಒಹೈಯೊ ಗೊಜೈಮಸ್ ಅಂಚ. ನೈಟ್‌ಗ್ ಕೊನ್ಬಾನ್ವಾ ಇಂಚ. ಈ ಉಂದು ಪೂರ ಎಲ್ಲೆಲ್ಲ್ಯ ಗೊತ್ತಿತ್ತಂಡಲ ಯಾವು. ಎಕ್ಸ್‌ಕ್ಯೂಸ್ ಮೀ ಪಂಡ್ರೆ ಸುಮಿಮಾಸೆನ್ ಅಂದ್ ಪನ್ಪೆರ್ ಅಂಚ. ಸೊ ಈತ್ ಪೂರ ಗೊತ್ತಿತ್ತಂಡೆ ಅವ್ ಆಕ್ಚುಲಿ ಉಂದು ಪೂರ ಗೊತ್ತು ಬೋಡಂದುಲ ಇಜ್ಜಿ ದಾಲ ಪಂಡ ಆಸ್ ಅ ಟೂರಿಸ್ಟ್ ಆದ್ ಬರ್ಪಿನಾಂಡ ಬಿಕಾಸ್ ಟ್ರಾನ್ಸ್‌ಲೇಟರ್ ಇತ್ತ್ಂಡ ನಿಕಲೆಗ್ ಪೂರಲ ಐಟೆ ಟ್ರಾನ್ಸ್‌ಲೇಟ್ ಮಲ್ತೊನೊಲಿ. ದಾಲ ಅಕಸ್ಮಾತ್ ಮೂಲು ಆಲ್ಮೋಸ್ಟ್ ಎಂಕುಲ್ ತೂಯಿನ ಪ್ರಕಾರ ಪೂರಲ ನಿಕಲೆಗ್ ದೀದುಪ್ಪುವೆರ್. ನಮಕ್ ದಾದ ಬೋರ್ಡ್ ಅವೆನ್ ನಮನೆ ದೆತ್ತೊಂದು ಬತ್ತುದು ಬೊಕ್ಕ ಬಿಲ್ಲ್‌ಗ್ ಕೊರ್ಪಿನಿ. ಅಕುಲು ಜಸ್ಟ್ ಸ್ಕ್ಯಾನ್ ಮಲ್ತುದು ಏತ್ ಪ್ರೈಸ್ ಆಂಡ್ ಪನ್ಪೆರ್ ಮಿಷಿನ್‌ಗೆ ಕಾಸ್ ಪಾಡ್ದ್ ದೆತ್ತೊಂದು ಕನ್ಪಿನಿ. ಒಲ್ಪಲ ಪಾತೆರ್ರೆ ದಾಲಲ ತಿಕ್ಕುಜಿ ಮೂಲು. ಅವ್ವೇ ಬೊಕ್ಕ ದಾದ ನೆಕ್ಸ್ಟ್ ದಾಲ ಇತ್ತಂಡ ಕೇನ್ಲೆ ಯಾನ್ ಆನ್ಸರ್ ಮಲ್ಪುವೆ. ಆಲ್ರೆಡಿ 20 ನಿಮಿಷ ಆಂಡ್ ಲೈವ್ ಸ್ಟಾರ್ಟ್ ಮಲ್ತದು. ಸೊ ಮಸ್ತ್ ಲಾಂಗ್‌ಲ ಗೊರ್ಚಿ ಪಂದ್ ಎನ್ನದೆ ಯಾನ್. ಒಂಜಿ ದಾಲ ನಿಕಲ್ನ ಇತ್ತಂಡ ಕೇನ್ಲೆ ಇಜೆಂಡ ಯಾನ್ ತೂಕ ಲೈವ್‌ನ ಎಂಡ್ ಮಲ್ಪುವೆ. ಬಟ್ ಎಂಕ್ ಮಸ್ತ್ ಖುಷಿ ಆಂಡ್ ನಿಕುಲು ಈತ್ ಜನ ಬತ್ತಾರತ ನೆನಪ್ ದೀದ್ ನಿಜವಾಗ್ಲೂ ಎಂಕ್ ಖುಷಿ ಆಂಡ್. ಯಾನ್ ಎನ್ನದು ಇತ್ತೆಜಿ ಉಂದು ಅವ್ಲ ಎನ್ನ ಫಸ್ಟ್ ಲೈವ್ ಉಂದು. ಯಾನ್ ಏಪಲ ಲೈವ್ ಮಲ್ದಜಿ ಈತ್ ಮುಟ್ಟ. ಎಸ್.ವಿ.ಆರ್ ಲೈಫ್ ಸ್ಟೈಲ್. ಹಾಯ್. ಹಾಯ್. ಖುಷಿ ಆಂಡ್. ಇನಿ ಆಕ್ಚುಲಿ ಯಾನ್ ಇಲ್ಲದ ಉಲಾಯಿಡುಲ್ಲೆ ಅಂಚ ನೆಟ್‌ವರ್ಕ್‌ಲ ಎಡ್ಡೆ ಉಂಡು. ಸೊ ಎಂಕ್ ಲೈವ್ ಮಲ್ಪರೆ ಯಾನ್ ಕೆಲವರ್ ಎನ್ನೊಂದಿತ್ತೆ. ಪಂಡ ಯಾನ್ ಸಕುರ ಟೈಮ್‌ಡ್ಲ ಅವರ್ ಯಾನ್ ಎಕಡೆ ಪಂಡೆ ಆತ ಲೈವ್ ಮಲ್ಪರೆ ಟ್ರೈ ಮಲ್ತಿತ್ತೆ ನಿಕಲೆಗ್ಲ ತೋಜ್ಪಾವೊಡು ಪಂದ್. ಬಟ್ ಎಂಕ್ ಆ ಟೈಮ್‌ಡ್ ಯಾನ್ ಪಿದಯ್ ಇತ್ತೆ ಎಂಕ್ ಕರೆಕ್ಟ್ ಇಂಟರ್ನೆಟ್ ಇತ್ತುಜಿ ಸೊ ಲೈವ್ ಮಲ್ಪರೆ ಆಯಿಜಿ ಬೊಕ್ಕ. ಮುರಣಿಯಾನ್ ಯಾನ್ ಆಟಮ್ ಸೀಸನ್‌ಗ್ಲ ಎನ್ನಿಯೆ ಒಂಜಿ ದಿನ ತೂಕ ಪೋದು ವರ ಲೈವ್ ಮಲ್ಪುಗ ಅಲ್ಪ ಪಂದ್. ಬಟ್ ಎಂಕ್ ಎಗೈನ್ ಕುಡಾಂಡ್ ಪೊಕ್ಕಡೆ ಇಂಟರ್ನೆಟ್ ಇಜ್ಜಿಂಡ ಕೂಡ ಪ್ರಾಬ್ಲಮ್ ಆಪುಂಡು. ಬಿಕಾಸ್ ಯಾನ್ ನಿಕಲೆಗ್ ಪನೊಲಿ ಲೈವ್ ಬರ್ಪೆ ಬಲೆ ಅಂದ್. ನಿಕುಲ್ ಕಾತೊಂದುಪ್ಪುವರ್ ಯಾನ್ ಬೊಕ್ಕ ಮಲ್ತಿಜಿಂಡ ಅವು ಎಡ್ಡೆ ಆಪುಜಿ. ಐಕೋಸ್ಕರ ಸವಿತಾ ಇತ್ತೆ ಅಲ್ಪ ಮಾರ್ನಿಂಗ ಇಜ್ಜಿ ಮ್ಯಾಮ್ ಮೂಲಿತ್ತೆ ಮಧ್ಯಾಹ್ನ 2 ಗಂಟೆ ಆಂಡ್ ಎಸ್.ವಿ.ಆರ್ ಲೈಫ್ ಸ್ಟೈಲ್ ಚಾ ಪರ್ದ್ ಆಂಡಾಗೆ. ಚಾ ಎಂಕಲ್ನ ಕಾಂಡೆನೆ ಆತುಂಡು ಇತ್ತೆ ಮೂಲು ಮಧ್ಯಾಹ್ನ 2 ಗಂಟೆ. ಐಕೋಸ್ಕರ ಯಾನ್ ನಿಕಲೆಗ್ 10 ಗಂಟೆ ಉಪ್ಪುನಗ ಅಲ್ಪ ಇಂಡಿಯನ್ ಟೈಮ್‌ಡ್ 10 ಗಂಟೆ ಉಪ್ಪುನ ಲೈವ್ ಬರ್ಕ ಪಂದ್ ಎನ್ನಿನಿ. ಬಿಕಾಸ್ ಬೊಕ್ಕ ಇನಿ ಸಂಡೇ ಎಂಕಲ ಅರ್ಥ ಆಪುಂಡು ನಿಕಲೆಗ್ಲ ದೂರ ಪೂರ ಪೋಯರೆ ಉಪ್ಪುಂಡು. ಕಾಂಡೆ ಆಂಡ ಒಂಚೂರು ಫ್ರೀ ಉಪ್ಪುವರ್ ಪಂದ್ ಯಾನ್ ಲೈವ್ ಮಲ್ಪುಗ ಪಂದ್ ಎನ್ನಿನಿ. ಬಟ್ ನಿಜವಾಗ್ಲ ಎಂಕ್ ಮಸ್ತ್ ಖುಷಿ ಆಂಡ್ ಅಟ್ ಲೀಸ್ಟ್ ಈತ್ ಜನ ಆಂಡಲ ಬತ್ತಾರತ ಖುಷಿ ಆಂಡ್. ಎಂಕ್ ಉಂದೆಟ್ ಆಲ್ಮೋಸ್ಟ್ ಇತ್ತೆ ಕಮೆಂಟ್ ಮಲ್ತೊಂದು ಉಪ್ಪುನ ಎಂಕ್ ಮಾತೆರ್ನಲ ಆತೊಂಜಿ ಗೊತ್ತುಂಡು. ಬಿಕಾಸ್ ನಿಕುಲ್ ಪೂರ ಎನ್ನ ವಿಡಿಯೋಗೆ ಎಡೆಡ್ಡೆ ಕಮೆಂಟ್ ಪಾಡುವರು. ಸೊ ಯಾನ್ ಪ್ರತಿ ವಾರಲ ತೂವೊಂದುಪ್ಪುವೆ.
ಬೊಕ ನನೊಂಜಿ ಎಂಕಿತ ಕೆಲವೆರ್ ಪನ್ಪರ್ ವೀಡಿಯೋಸ್ ಪಾಡೊಂದುಪ್ಪುಲೆ ಜಾಸ್ತಿ ವೀಡಿಯೋಸ್ ಪಾಡ್ಲೆ ಪಂದ್. ಯಾನ್ ದಾದ ಮಲ್ತೊಂದುಲ್ಲೆ ಪಂಡ ಪ್ರತಿ ದಿನಾಲ ಎಂಕ್ ವೀಡಿಯೋ ಪಾಡ್ರೆ ಅತೊಂಜಿ ಟೈಮ್ ತಿಕ್ಕೊಂದಿಜ್ಜಿ. ಐಕ್ ಯಾನ್ ವೀಕ್ಲಿ ಒಂಜಿ ವೀಡಿಯೋ ಆಂಡಲ ಪಾಡ್ರೆ ಟ್ರೈ ಮಲ್ಪುವೆ. ನಡು ನಡುಟ್ ರೀಲ್ಸ್ ಪಾಡೊಂದುಪ್ಪು ಯಾನ್. ಬೊಕ್ಕ ಲಾಂಗ್ ವೀಡಿಯೋ ಯಾನ್ ವಾರಗ್ ಒಂಜಿ ಪಾಡ್ರೆ ಟ್ರೈ ಮಲ್ಪುವೆ. ತೂಕ ಅವೆನೆ ಕಂಟಿನ್ಯೂ ಮಲ್ಪೊಡು ಪಂದ್‌ಲ ಎನ್ನದೆ ವೀಕ್‌ಗ್ ಒಂಜಿ ವೀಡಿಯೋ ಲಕ. ಉಡುಪಿಗ್ ಏಪ ಬರ್ಪರ್ ನಿಕುಲು ಊರುಗು. ಎಸ್ ಎಂಕುಲು ಬೇಗಡೆ ಬರೊಂದುಲ್ಲ. ಬರ್ಪಿನ ಪಗಲ ಯಾನ್ ನಿಕಲೆಗ್ ಪನ್ಪೆ ಐತಲ ಒಂಜಿ ವೀಡಿಯೋ ಮಲ್ಪುವೆ. ಇನಿ ಸಂಡೇ ಅತೆ ಅಂಚ ಎಂಕುಲ್ ಫ್ರೀ. ಯೆಸ್ ಅಂದ್ ಐಕೋಸ್ಕರನೆ ಯಾನ್ ಸಂಡೇ ಲೈವ್ ಮಲ್ಪುಗ ಪಂದ್ಯೆನ್ನಿನಿ. ನಿಕುಲ್ನ ಪೂರ ಫ್ರೀ ಉಪ್ಪುವರ್ ಪಂದ್. ಇಜ್ಜಿಂಡ ನಿಕುಲ್ಲ ಆತೆ ಬೇತೆ ಬೇತೆ ಬೇಲೆಡ್ ಉಪ್ಪುವರ್. ಕೆಲವೆರ್ ಆಫೀಸ್‌ಗ್ ಪೋದು ಉಪ್ಪುವರ್ ಅಲ್ಪಡ್ದು ಪೂರ ಆಪುಜತ. ಐಕೋಸ್ಕರ ಯಾನ್ ಸಂಡೇನೆ ದೀಕಾ ಪಂದ್ ಇನಿ ಸಂಡೇ ಬತ್ತಿನಿ. ಶ್ರದ್ಧಾ ಬಂಗೇರ ಮೂಲೆ ಎನ್ನ ಕಸಿನ್. ದಾದ ಸ್ಪೆಷಲ್ ಅಂಕಲ್ ಜಾಸ್ತಿ ಅದು ಬಾಲಕೃಷ್ಣ ಮಸ್ತ್ ಎಡ್ಡೆ ಧನ್ಯವಾದ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಪ್ರಶಾಂತ್ ಚಂದ್ರಕಾಂತ್ ನಿಕುಲು ಒಂಜಿ ಕಾರ್ ಪರ್ಚೇಸ್ ಮಲ್ಪುಲೆ ಅಕ್ಕ ಗೀತಾ ಪ್ರಶಾಂತ್ ಕರ್ಕೇರ. ಸೊ ನಿಕುಲು ಒಂಜಿ ಕಾರ್ ಪರ್ಚೇಸ್ ಮಲ್ಪುಲೆ ಅಕ್ಕ ಗೀತಾ ಪ್ರಶಾಂತ್ ಕರ್ಕೇರ ಸೋಮೇಶ್ವರ ಮ್ಯಾಂಗ್ಳೂರು. ಓಕೆ. ಯಾ ಕಾರ್‌ದ ಮೂಲ್ ದಾದಾಪುಂಡು ಪಂಡ ಇಜ್ಜಿ ಎಂಕುಲು ಒಂತೆ ಟೈಮ್‌ಗ್ ಬೈದಿನತ ಮುಲ್ಪ ಕಾರ್ ಪೂರ ಪರ್ಚೇಸ್ ಮಲ್ಪುನ ಎಡ್ಡೆ ಅತ್ತು. ಬಿಕಾಸ್ ಮೂಲು ನಿಕುಲು ಪಾರ್ಕಿಂಗ್ ಚಾರ್ಜ್ ಕೇಂಡ ತರೆ ತಿರ್ಗುಡು. ಕಾರ್ ದೆತೊನ್ನ ಮಲ್ಲ ವಿಷಯ ಅತ್ತು. ಪೂರೆರ್ಲ ಅವೇ ಪನ್ಪೆರ್. ಒಂಜಿ ಅವೆನ್ ಮೇಂಟೇನ್ ಮಲ್ಪುನ ಬೊಕ ಮುಲ್ತ ಪಾರ್ಕಿಂಗ್ ಚಾರ್ಜ್ ಮಸ್ತ್ ಕಾಸ್ಟ್‌ಲಿ ಉಂಡು. ಇತ್ತೆ ಎಂಕಲ್ನ ಈ ಅಪಾರ್ಟ್‌ಮೆಂಟ್‌ದಲ ಅಂಚೆನೆ ಪಿದಾಯ್ಡ್ ಪಾರ್ಕಿಂಗ್ ಸ್ಪೇಸ್ ಉಂಡತ. ಐಕ್ ತಿಂಗೊಲ್‌ಗ್ ಏತ ಕಟ್ಟರೆ ಉಂಡು. ಐತ ಬಗ್ಗೆ ಎಂಕುಲು ಕೇಂದ್ರಲ ಪೋತುಜ ಬಿಕಾಸ್ ಮಸ್ತ್ ಎಕ್ಸ್‌ಪೆನ್ಸಿವ್ ಉಂಡು ಮೂಲು. ಅಂಚಾದ್ ಅವು ಪೂರ ದಾಲಲ ಪ್ಲಾನ್ ಇಜ್ಜಿ. ಈರಲ್ ಎಸ್.ವಿ.ಆರ್. ಲೈಫ್ ಸ್ಟೈಲ್ ಈರಲ್ಪ ವರ್ಕ್ ಮಲ್ಪುವರ ಇಜ್ಜಿ ಯಾನ್ ಮೂಲು ವರ್ಕ್ ಮಲ್ತೊಂದಿಜ್ಜಿ. ಉನೊನ್ ಯಾನ್ ಎನ್ನ ಕ್ವೆಷನ್ ಆಂಡ್ ಆನ್ಸರ್ ವ್ಲಾಗ್ ಡೆ ಪಂದಿತ್ತೆ. ನಿಕಲೆಗ್ ನನಲ ಜಾಸ್ತಿ ಡಿಟೇಲ್ ಆದ್ ಬೋಡು ಪಂಡ ನಿಕುಲು ಎನ್ನ ಕ್ವೆಷನ್ ಆಂಡ್ ಆನ್ಸರ್ ದ ಚೆಕ್ ಮಲ್ಪೊಲಿ. ಐಟ್ ಯಾನ್ ಕಂಪ್ಲೀಟ್ ಆದ್ ಪೂರ ನಿಕಲ್ನ ಕ್ವೆಷನ್ಸ್‌ಗ್ ಆನ್ಸರ್ ಮಲ್ದೆ. ಪಡುಮನೆ ವ್ಲಾಗ್ಸ್ ಹಾಯ್ ಹೆಲೋ. ಶ್ರದ್ಧಾ ಬಂಗೇರ ವಾಯ್ಸ್ ಕಟ್ ಆವೊಂದುಂಡು. ಓಹ್! ಓಕೆ. ಓಹ್! ಎಂಗ್ ಗೊತ್ತಿತ್ತ್ ಜಿ. ಓಕೆ ಎನ್ನ ವಾಯ್ಸ್ ಕಟ್ ಆವೊಂದುಂಡಿಗೆ. ಎಂಗ್ ಗೊತ್ತಾವೊಂದಿಜ್ಜಿ ದಾಯೆಗ್ ಪಂದ್. ಐ ಹೋಪ್ ನಿಕಲೆಗ್ ಈ ಲೈವ್‌ಡ್ ಒಂಚೂರಂಡಲ ದಾಲ ಜಪಾನ್‌ದ ಬಗ್ಗೆ ಇನ್ಫಾರ್ಮೇಷನ್ ತಿಕ್ಕುದೆನ್ ಪಂದ್ ಯಾನ್ ಎನ್ನುವೆ. ಎಂಕ್ ಗೊತ್ತುಜಿ ಯಾನ್ ಪಾತೆರ್ದಿನ ನಿಕಲೆ ಕೇಂದುಂಡ ಇಜ್ಜ ಪಂದ್. ನಿಕಲೆ ಕೇಂದಿತ್ತಂಡ ಎಂಕ್ ಅವೆನ್ಲ ಒಂಜಿ ಇತ್ತೆ ಕಮೆಂಟ್‌ಡ್ ಪನ್ಲೆ ನಿಕಲೆ ಕೇಂದುಂಡ್ ಅಂದ್. ಫಸ್ಟ್ ಲೈವ್‌ಡ್ ಎನ್ನ ಫಸ್ಟ್ ಕಮೆಂಟ್ ಇನಿ ಮನೀಷಾ ವಾವ್ ಯೆಸ್. ಎಂಕ್ ನೆನಪುಂಡು ಮೇರ್ಲ ಮನೀಷಾಲ ಎಂಕ್ ಪಂದಿತ್ತೆರ್ ಲೈವ್ ಬಲೆ ಪಂದ್. ಓಕೆ ಕವಿತಾ ಕೇನುಂಡು. ಓಕೆ ಸರಿ. ಖುಷಿ ಕೇನುಂಡ. ಎಂಚ ಉಂಡು ಜಪಾನ್? ಪಡುಮನೆ ವ್ಲಾಗ್ಸ್. ಜಪಾನ್ ಮಸ್ತ್ ಎಡ್ಡೆ ಉಂಡು. ಎನ್ನ ಉಂದು ಫಸ್ಟ್ ಪಂಡ ಯಾನ್ ಪಿದಯ್ ಕಂಟ್ರಿಗ್ ಉಂದೇ ಫಸ್ಟ್ ಬೈದಿನಿ ಜಪಾನ್‌ಗ್. ಮಸ್ತ್ ಖುಷಿ ಆಂಡ್ ಎಂಕ್ ಜಪಾನ್ ನಿಜ ಪನೊಡಾಂಡ್ ಎಂಕ್ ಇತ್ತೆ ಜಪಾನ್ ಬುಡ್ದು ಪೋಡ್ ಪಂಡಲ ಎಂಕ್ ಮನಸೇ ಇಜ್ಜಿ ಜಪಾನ್ ಬುಡ್ದು ಬರ್ರೆ ಆತ್ ಎಡ್ಡೆ ಕಂಟ್ರಿ ಮೂಲು. ಹಿಂಗ್ ಮಸ್ತ್ ಇಷ್ಟ ಎಂದಾದ ಪಂಡ ಒಂಜಿ ಮುಲ್ತ ಕ್ಲೀನ್ಲಿನೆಸ್ ಮಸ್ತ್ ಕ್ಲೀನ್ ಉಂಡು ಈ ಕಂಟ್ರಿ. ನಿಕುಲು ಒಲ್ಪ ಒಡೆ ಪೋಂಡಲ ಒಂಜಿ ಕಜವು ಸಮೇತ ತೋಜುಜಿ ಆತ್ ನೀಟ್ ಆದ್ ದಿಯೋನ್ವೆರ್. ಬೊಕ ದಾದ ಪಂಡ ಮುಲ್ತ ಜನಕಲ್ನ ಮನಸ್ಥಿತಿನೇ ಅಂಚ ಉಂಡು. ಇತ್ತೆ ನಮ ಇಂಚ ಅಕುಲು ತೂವೊನ್ವೆರ್ ಅಕುಲು ಕ್ಲೀನ್ ಮಲ್ಪುವೆರ್ ಅಂಚ ಬುಡ್ಪ. ಬಟ್ ಮೂಲ್ ಅಂಚ ಅತ್. ಮೂಲು ಏತ್ ನೀಟ್ ಉಲ್ಲೆರ್ ಪಂಡ ಅಕಲ್ನ ಪೂರ ಅಕುಲೇ ಮಲ್ತೊನ್ವೆರ್ ಕ್ಲೀನಿಂಗ್‌ದ ವಿಷಯಡ್ಲ ಆದುಪ್ಪು. ಯಾನ್ ನಿಕಲೆಗ್ ನನೊಂಜಿ ವಿಷಯ ಪನೊಡು ಮುಲ್ತ ಸ್ಕೂಲ್‌ದ ಜೋಕುಲು ಇತ್ತೆ ಅಡ್ಮಿಷನ್ ಆಪೆರತ. ಮೂಲು ಪನ್ಪೆರ್ ಯಾನ್ ಪನ್ಪಿನ ಕೇಂದಿನಿ ಮೂಲು 4ನೇ ಕ್ಲಾಸ್ ಮುಟ್ಟಲ 4th ಸ್ಟ್ಯಾಂಡರ್ಡ್ ಮುಟ್ಟಲ ಒವೆ ಎಕ್ಸಾಮ್ಸ್ ಉಪ್ಪುಜಿಗೆ ಮೂಲು ಜೋಕ್ಲೆಗ್. ಮೂಲು ಅಕಲೆಗ್ ದಾದ ಕಲ್ಪವುನ್ ಪಂಡ ನಮ್ಮ ಇಲ್ಲನ್ ನಮ ಎಂಚ ಕ್ಲೀನ್ ದಿಯೋನೊಡು. ಪಂಡ ನಮ್ಮ ಐತೆ ಅಟಿಲ್‌ದ ಅಲ್ಪ ನಮ ಎಂಚ ಕೇರ್‌ಫುಲ್ ಆದ್ ಅಟಿಲ್ ಚಾಕು ಪೂರ ಯೂಸ್ ಮಲ್ಪುನಗ ಏತ್ ಕೇರ್‌ಫುಲ್ ಆದ್ ಉಪ್ಪೊಡು. ರಸ್ತೆ ದಾಟುನಗ ಏತ್ ಕೇರ್‌ಫುಲ್ ಆದ್ ದಾಟೊಡು. ಬೊಕ ಟ್ರೈನ್‌ಡ್ ಒರಿ ಒರಿ ಎಂಚ ಟ್ರಾವೆಲ್ ಮಲ್ಪುನು. ಉನೊಂದು ಪೂರ ಮುಲ್ತ ಜೋಕ್ಲೆಗ್ ಎಲ್ಯಡೆ ಪಂದ್ ಕೊರ್ಪೆರ್. ಪ ಇತ್ತೆ ಟಾಯ್ಲೆಟ್ ಕ್ಲೀನ್ ಮಲ್ಪುನ ಪೂರಲ ಜೋಕ್ಲೆಗೆ ಪಂದ್ ಕೊರ್ಪೆರ್. ಅಂಚ ಅದು ನಿಕುಲು ಪಂಡ ನಂಬೆರ್ ಮುಲ್ತ ಇತ್ತೆ ನಮ್ಮ ಅಲ್ಪ ಸ್ಕೂಲುಡು ಪೂರ ಎಂಚ ನಮಕ್ ಸ್ಕೂಲುಡು ಕ್ಲೀನಿಂಗ್ ಮಲ್ಪರೆ ಪೂರ ಜನ ದೀದುಪ್ಪುವೆರತ ಮೂಲು ಅಂಚ ಇಜ್ಜಿಗೆ. ಮೂಲು ಜೋಕುಲ್ಡನೆ ಕ್ಲೀನ್ ಮಲ್ಪವೆರ್ಗೆ ವನಸಾದ್ ಪೂರಲ ಕ್ಲೀನ್ ಮಲ್ಪುನ ಅಂಚ ಪೂರ ಸುಮಾರತ್ ಅಂಚಿನ ಪೂರ ಮೂಲುಂಡು. ಅಂಚ ಅದು ಎಲ್ಯ ಜೋಕುಲ್ ನೆಟ್ಟೆ ಉನೊಂದು ಕಲ್ಪವೊಂದು ಬರ್ಪೆರ್. ಅಂಚ ಆದ್ ಉಪ್ಪೊಡು ಈ ಕಂಟ್ರಿ ಈತ್ ಎಡ್ಡೆ ಉಪ್ಪುನು. ಸವಿತಾ ಮಸ್ತ್ ಇನ್ಫಾರ್ಮೇಷನ್ ಗೊತ್ತಾಂಡು ಇರೆಗ್ ಮಸ್ತ್ ಥ್ಯಾಂಕ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಶೋಭಾ ಮಂಜು ಹಾಯ್ ಹೆಲೋ. ಎಂಕಲ ಅಂತೂ ಮಸ್ತ್ ಖುಷಿ ಆಂಡಿನಿ ಲೈವ್ ಬತ್ತದು ನಿಜವಾಗ್ಲ.
ഞാൻ എന്നದಿತ್ತಿಜി ಬಿಕಾಸ್ ഞാൻ എന്നದಿತ್ತೆ ಯಾನ್ ಮುರಾಣಿದ ಎನ್ನ ವೀಡಿಯೋಡ್ ಪಂದಿತ್ತೆ 7th ಇನಿ 7th ಅತ ಯಾ 7th ಡಿಸೆಂಬರ್ ಯಾನ್ ಸಂಡೇ ಲೈವ್ ಬರ್ಪೆ ಪಂದ್ ಬಟ್ ಯಾನ್ ಎನ್ನದಿತ್ತೆ ಪೂರೆರ್ಲ ಮರೆತ್ ಪೋದುಪ್ಪರ್ ಆತೊಂಜಿ ಏರೆಗ್ಲ ನೆನಪು ಉಪ್ಪುಜಿ ಪಂದ್ ಬಟ್ ಆಂಡಲ ಯಾನ್ ಒಂಜಿ ಟ್ರೈ ಮಲ್ಪುಗ ಪಂದ್ ಬತ್ತಿನಿ ಖುಷಿ ಆಂಡ್ ಇಂಕ್ ನಿಕುಲ್ ಪೂರ ನೆನಪು ದೀದ್ ಜಾಯಿನ್ ಆಯರತ ಮಸ್ತ್ ಖುಷಿ ಆಂಡ್ ಇಂಕ್ ಪಡುಮನೆ ವ್ಲಾಗ್ಸ್ ಇತ್ತೆ ಗಂಟೆ ಏತಾಂಡ್ ಮೂಲಿತ್ತೆ 2 ಗಂಟೆ 5 ನಿಮಿಷ ಮಧ್ಯಾಹ್ನ 2 ಗಂಟೆ 5 ನಿಮಿಷ ಅಂಡ್ ಸೊ ಯಾ ನಿಕಲೆ ದಾಲೆ ಇತ್ತಂಡ ಕೇನ್ಲೆ ಯಾನ್ ಒಂಜಿ ನಿಮಿಷ ನನ ಕಂಟಿನ್ಯೂ ಮಲ್ಪುವೆ ಬೊಕ ಯಾನ್ ವ್ಲಾಗ್ ಎಂಡ್ ಮಲ್ಪುವೆ ಬಿಕಾಸ್ ಅರ್ಧ ಗಂಟೆಯ ಆಂಡತ ಸೊ ಯಾವು ಪಂದ್ ಬಟ್ ಇತ್ತೆಲ ಜಾಯಿನ್ ಆವೊಂದುಲ್ಲೆರ್ ಪ್ರೀತು ಹಾಯ್ ಅಕ್ಕ ಹೆಲೋ ಕವಿತಾ ಕೆ ಜಪಾನ್‌ದ ಜೋಕುಲ್ನ ಕೇಂದ್ ಯಾನ್ಲ ಎನ್ನ ಮಗನ್ ಇತ್ತೆ ಬೇಲೆ ಮಲ್ಪಾವೆ ಎಸ್ ಬೇರೆ ಎನ್ನ ಅಕ್ಕ ಯಾ ನಿಜವಾಗ್ಲಂದ್ ಇತ್ತೆ ಎಂಕಲೆಗ್ಲ ಇಡೆ ಬತ್ತಿ ಬೊಕ ಕೆಲವೊಂಜಿ ಪೂರ ಮಸ್ತ್ ರಿಯಲೈಸ್ ಆತುಂಡ್ ನಮ ಇತ್ತೆ ಇಂಚ ನಮ್ಮಲ್ಪ ಪೂರ ಇತ್ತೆ ಎಲ್ಲಿಯ ಜೋಕುಲಾಂಡ ಎಲ್ಲಿಯ ಜೋಕುಲತ ದಾದ ಬೇಲೆ ಮಲ್ಪವುನು ಅಂಚ ಪೂರ ಎನ್ನುವ ಬಟ್ ಮೂಲ ಅಂಚತ್ ಬೊಕ ನನೊಂಜಿ ವಿಷಯ ಪನೊಡು ಉಂದು ನಿಕ್ಲೆನ ಇಲ್ಲಡ್ಲ ಆದುಪ್ಪು ಇತ್ತೆ ಗೊತ್ತುಜಿ ಎನ್ನ ಅಮ್ಮ ಲೈವ್ ತೂವೊಂದುಲ್ಲೆರ್ ಎಜ್ಜಾಂದ್ ನಿಕ್ಲೆನ ಇಲ್ಲಡ್ಲ ಅಂಚನೆ ಎಂಕ್ ಮೆಗ್ಗೆ ಉಪ್ಪುನು ಸೊ ಎಂಕ್ಲೆನ ಎಂಚ ನಮ್ಮಲ್ಪ ಪೂರ ಯೂಶುವಲ್ ಆದ್ ಎಂಚ ಪಂಡ ಪೊಣ್ಣುಲ್ಡೆ ಒಂತೆ ಬೇಲೆ ಮಲ್ಪವೆರ್ ಅಡ್ಪುನ ಒಚ್ಚುನ ಆಂಡುಲಾಂಡ ಆಣ್ ಜೋಕುಲತ ಬೇಲೆ ಮಲ್ಪೊಡಂದ್ ಇಜ್ಜಿ ಪಂದ್ ಬಟ್ ಮೂಲ ಅಂಚ ಇಜ್ಜಿ ನಿಜವಾದ್ಲ ಪೊಣ್ಣುಲು ಆಣುಲು ಪೂರ ಈಕ್ವಲ್ ಮೂಲು ಅಕುಲು ಅವು ಬೇಲೆ ಮಲ್ಪುನು ಈ ಬೇಲೆ ಮಲ್ಪುನು ಅಂಚಿನ ದಾಲಲ ಇಜ್ಜಿ ಎಲ್ಲಿಯಡೆ ಪೂರೆರೆಗ್ಲ ಪೂರ ಬೇಲೆಲ ಪಂದ್ ಕೊರ್ದುಪ್ಪುವೆರ್ ಅಂಚಾದ್ ಆಣುಲೆಗ್ಲ ಮುಲ್ತ ಕುಕಿಂಗ್ ಪೂರ ಬರ್ಪುಂಡು ಮೂಲು ಎಲ್ಲಿಯ ಜೋಕ್ಲೆನೆ ಕುಕಿಂಗ್ ಕ್ಲಾಸ್‌ಗ್ಲ ಪಾಡುವೆರ್ ಗೊತ್ತುಂಡ ಅಂಚ ಉಂಡು ಮೂಲು ಖುಷಿ ಆಪುಂಡು ನೆಕ್ಸ್ಟ್ ಮನೀಷಾ ಹಾ ಅಂದ್ ಯಾನ್ ಪಂತೆ ಲೈವ್ ಬಲೆ ಅಂದ್ ಇತ್ತೆಕೇನುಂಡು ಓಕೆ ಎಸ್ ಯಾ ಇಂಗ್ ನೆನಪುಂಡು ಈರ್ ಪಂತಿನ ಲೈವ್ ಬಲೆ ಬಂದ್ ನೀತಾ ಕಿಚನ್ ಹಾಯ್ ಸಿಸ್ ಹೆಲೋ ಹೆಲೋ ಸಿಸ್ಟರ್ ನೀತಾ ಕಿಚನ್ ಹಾಯ್ ಓಕೆ ಪ್ರೀತು ಹಾಯ್ ಅಕ್ಕ ಆಂಡ ವನಸ್ ವನಸ್ ಇಜ್ಜಿ ನನಾವೊಡು ಪೂರ ರೆಡಿ ಮಲ್ತುದೀತೆ ಇನಿ ಚಿಕನ್ ಮಲ್ದೆ ಯಾನ್ ಸೊ ಅಂಚಾದ್ ಪೂರ ರೆಡಿ ಉಂಡು ನನ ಇತ್ತೆ ಈ ಲೈವ್ ಮುಗೀನೆ ವನಸ್ ಮಲ್ಪುನು ನೀತಾ ಕಿಚನ್ ಎಂಚ ಉಲ್ಲರ್ ಸಿಸ್ ಎಂಕುಲ್ ಸೌಖ್ಯ ಮುಲ್ ನಿಕುಲ್ ಪೂರ ಎಂಚ ಉಲ್ಲರ್ ಬೊಕ ನನೊಂಜಿದಾದ ಪಂಡ ಮಸ್ತ್ ಜನ ಎಂಕೇನ್ವರ ಅರ್ಥಕ್ವೇಕ್‌ದ ಬಗ್ಗೆ ಪೂರ ಮುಲ್ತ ಸೊ ಅವೆನ್ ಯಾನ್ ದುಂಬುಲ ಎನ್ನ ವೀಡಿಯೋಸ್‌ಡ್ ಪಂತೆ ಅಂದ್ ಜಪಾನ್‌ಡ್ ಸುಮಾರಾತ್ ಅರ್ಥಕ್ವೇಕ್ ಆವೊಂದುಪ್ಪುಂಡು ಎಲ್ಲೆಲ್ಲಿ ಅರ್ಥಕ್ವೇಕ್ ಪೂರ ಆವೊಂದುಪ್ಪುಂಡು ಬಟ್ ಎಂಕುಲ್ ಬತ್ತಿ ಬೊಕ ಎಂಕಲೆಗ್ ವರ ತಿಕ್ಕುದುಂಡು ಒಂತೆ ಮಲ್ಲದ ಬಟ್ ಅತೊಂಜಿದಾಲ ಇಜ್ಜಿ ಪೊಕ್ಕಡೆ ಪೋಡಿಯು ನೀತ್ ಎಂಕುಲ್ನ ಇಡೆ ಬನ್ನಗ ಎಂಕಲ್ನ ಅಮ್ಮನಕಲೆ ಪೂರ ಮಸ್ತ್ ಪೋಡಿಗೆ ಆದಿತ್ತುಂಡು ಅಲ್ಪ ಪೂರ ಭೂಕಂಪ ಪೂರ ಪನ್ಪೆರ್ ಎಂಚ ಪೋದು ಅಂಚ ಇಂಚ ಅಂದ್ ಅಂಚಿನದಾಲ ಇಜ್ಜಿ ಟೆನ್ಷನ್ ಮಲ್ಪೊಡಂದಿಜ್ಜಿ ಬೊಕೊಂಜಿ ಅಂದಾದ ತೂತಿನ್ ಪಂಡ ಕೆಲವೊಂಜಿ ವಿಷಯ ಮುಲ್ತಕಲೆಗೆ ಗೊತ್ತುಪ್ಪುಜಿ ಎಂಕಲೆಗೆ ನಮ್ಮ ಇಂಡಿಯಾದ ನ್ಯೂಸ್ ಚಾನೆಲ್‌ಡ್ ಪೂರ ಬತ್ತಾದುಪ್ಪುಂಡು ಅವೇ ಜಾಸ್ತಿ ನನೆಲ ಪೋಡಿಗೆ ಮಲ್ಪುನ್ ಪಂದ್ ಎಂಕೆನ್ನುಂಡು ಜನಕ್ಲೆನ್ ಪ್ರಶಾಂತ್ ಚಂದ್ರಕಾಂತ್ ಓಕೆ ಅಕ್ಕ ವಿ ಆರ್ ವಾಚಿಂಗ್ ಯುವರ್ ವಿಡಿಯೋ ಆಲ್ವೇಸ್ ವಾಟ್ ಯು ಹ್ಯಾಡ್ ಸ್ಪೆಷಲ್ ಟುಡೇ ಬೈ ಟೇಕ್ ಕೇರ್ ಓಕೆ 30 ಮಿನಿಟ್ಸ್ ಕ್ರಾಸ್ ಆಂಡ್ ಸೊ ಯಾನ್ ಈ ವ್ಲಾಗ್ ಸಾರಿ ಈ ಲೈವ್‌ನ್ ಇಡೆಗೆ ಉಂತಾಗ ಪಂದ್ ಎನ್ನೊಂದುಲ್ಲೆ ಈತೆ ಕ್ವೆಶ್ಚನ್ ಪನ್ಲೆ ಎನ್ನುವೆ ಜಪಾನ್‌ದ ಲ್ಯಾಂಗ್ವೇಜ್ ಕಲ್ತಾರ ಅಂದ್ಕೆಂದೇರ್ ಪಡುಮನೆ ವ್ಲಾಗ್ಸ್ ಸೊ ಯಾನ್ ಅಟೆಂಡ್ ಆವೊಂದಿತ್ತೆ ಜಾಪನೀಸ್ ಕ್ಲಾಸ್ ಎಂಕಲೆಗ್ ಮೂಲ್ ಬತ್ತಿ ಬೊಕ ಎಂಕುಲು ಇರುವೆರ್ಲ ಅಟೆಂಡ್ ಆವೊಂದಿತ್ತ ಬಟ್ ಎನ್ನ ಟೀಚರ್ ಎಂಕ್ ತಿಕ್ಕಿದಿನ ಎಂಚ ಪಂಡ ಅರ್ನ ಕುರಿಹರ ಕೇಕೋ ಪಂದ್ ಅರ್ನ ಪುದರ್ ಆರ್ ಎಂಚ ಇತ್ತೆರ್ ಪಂಡ ಅರೆಗ್ ನಮ್ಮ ಇಂಡಿಯಾದ ಬಗ್ಗೆ ತಿಳಿಯೋಂಡ್ರೆ ಮಸ್ತ್ ಇಂಟ್ರೆಸ್ಟ್ ಅರೆಗ್ ಆರ್ ಜಾಸ್ತಿ ಆದವೆ ನಮ್ಮ ಇಂಡಿಯಾಡ್ ಎಂಚ ಫುಡ್ ಎಂಚ ಕಲ್ಚರ್ ಎಂಚ ಅವೆನೆ ಜಾಸ್ತಿ ಪಾತೆರೊಂದಿತ್ತಿನಿ ಎಂಕುಲು ಯಾನ್ಲ ಅತೆರ್ಡ ಪಂಡ ಮುಲ್ಪದ ಎಂಚ ಎಂಕ್ ಜಾಸ್ತಿ ಇನ್ಫಾರ್ಮೇಶನ್ ಪೂರ ಅರೆರ್ದೆ ತಿಕ್ಕಿನಿ ಮುಲ್ತ ಬಗ್ಗೆ ಎಂಕಲೆಗ್ ಪ್ಲೇಸ್‌ಲ ಅಂಚೆನೆ ತಿರ್ಗರೆ ಪೂರ ಮಸ್ತ್ ಆರ್ ಸಜೆಸ್ಟ್ ಮಲ್ದೆರ್ ಈ ಪ್ಲೇಸ್‌ಗ್ ಪೋಲೆ ಆ ಪ್ಲೇಸ್‌ಗ್ ಪೋಂಡ ಆ ಫುಡ್ ತಿನ್ಲೆ ಅಂಚ ಪೂರ ಸುಮಾರಾತ್ ಪನೊಂದಿತ್ತೆರ್ ಸೊ ಅಂಚಾದ್ ಯಾನ್ ಲ್ಯಾಂಗ್ವೇಜ್ ಕಲ್ತಿನೆರ್ದ್ ಜಾಸ್ತಿ ಅರ್ನ ಜೊತೆತ ಕಾನ್ವರ್ಸೇಷನ್ ಎಂಕಲ್ನ ಮಸ್ತ್ ಎಡ್ಡೆ ಇತ್ತುಂಡು ಸೊ ಆ ಕ್ಲಾಸ್ ಪೂರ ಸ್ಟಾಪ್ ಮಲ್ದೆ ಯಾನ್ ಒಂತೆ ಟೈಮ್‌ಗ್ ಇತ್ತಿನಿ ಸೊ ಆತೊಂಜಿ ದಾಲ ಕಲ್ದೆಜಿ ಒಂತೊಂತೆ ಎಲ್ಲೆಲ್ಯ ಕಲ್ದೆ ಆ ಲ್ಯಾಂಗ್ವೇಜ್ ಕಲ್ಪುನೆರ್ಲ ಜಾಸ್ತಿ ಮುಲ್ತ ಜನಕ್ಲೆನ ಬಗ್ಗೆ ಗೊತ್ತಾಂಡ್ ಮುಲ್ತ ಕಲ್ಚರ್‌ದ ಬಗ್ಗೆ ಗೊತ್ತಾಂಡ್ ಸೊ ಅಂಚ ಖುಷಿ ಉಂಡು ಎಂಕ್ ಜಾಯಿನ್ ಆತಿನ ಅಕ್ಷಯ್ ಈರ್ ಉಡುಪಿಯ ಮ್ಯಾಂಗ್ಳೂರ ಯಾನ್ ಉಡುಪಿ ಉಡುಪಿ ಎನ್ನ ಊರು ಪ್ರಧಾನ ಸೇ ಹಾಯ್ ಹೆಲೋ ಶೋಭಾ ಮಂಜು ಮುಲ್ಪ 10:30 ಗಂಟೆ ಆಂಡ್ ಎಸ್ ಓಕೆ
ಮಾತೆರ್ನಲ ಚಾಪುರ ಆತುಂಡು ಪಂದೆನ್ ಯಾನ್ ಕಾಂಡೆ ಪತ್ತು ಪತ್ತರೆ ಪಂಡಯ್ಯ ಚಾಪುರ ಆದುಪ್ಪುಂಡು ಎಂಕಲೆಗ್ ಮೂಲು ಇತ್ತೆ 2 ಗಂಟೆ 10 ನಿಮಿಷ ಆಂಡ್ ಮಧ್ಯಾಹ್ನ 2 ಗಂಟೆ ಆಂಡ್. ಬಟ್ ಜನ ಜಾಯಿನ್ ಆವೊಂದೇ ಉಲ್ಲೇರ್. ಓಕೆ. ಯೆಸ್. ಯಾವ್ ಪಂದೆನ್ನುವೆ ಈ ಸರ್ತಿಗೆ ಈತ್ ಲೈವ್ ಯಾವು ಆಲ್ರೆಡಿ 30 ನಿಮಿಷ ಜಾಸ್ತಿ ಆಂಡ್ ಮಸ್ತ್ ಖುಷಿ ಆಂಡ್ ಎಂಕ್ ನಿಕುಲ್ ಪೂರ ಲೈವ್ ಜಾಯಿನ್ ಆಯಿನ ಏರ್ ಪೂರ ಎನ್ನ ಲೈವ್ ಜಾಯಿನ್ ಆತರ್ ಮಸ್ತ್ ಥ್ಯಾಂಕ್ಸ್ ನಿಕಲೆಗ್. ಇಂಚೆನೆ ಎನ್ನ ಪ್ರತಿಯೊಂಜಿ ವಿಡಿಯೋಗ್ಲ ಸಪೋರ್ಟ್ ಮಲ್ಪುಲೆ. ಸವಿತಾ ಎನ್ನ ಮಗೆ ಇರ್ನ ಫ್ಯಾನ್ ಅವೇ. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಅರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಪನ್ಲೆ. ಪ್ರೀತು ಬಾಯ್ ಅಕ್ಕ. ಎಸ್ ಬೈ ಬಾಯ್. ನೆಕ್ಸ್ಟ್ ನೆಕ್ಸ್ಟ್ ಯಾನ್ ಒವ್ವಾಂಡಲ ವಿಡಿಯೋ ಮಲ್ಪುವೆತ ಐಟ್ ತಿಕ್ಕಗ ನನ. ಮನೀಷಾ ಜಪಾನ್‌ದ ನಲ್ಲ ಎಡ್ಡೆ ಎಡ್ಡೆ ವೀಡಿಯೋಸ್ ಮಲ್ಪುಲೆ ಎಂಕಲ್ನ ಸಪೋರ್ಟ್ ಇರೆಗ್ ಏಪಲ ಇಪ್ಪುಂಡು ಇಂಚೆನೆ ಲೈವ್‌ಗ್ಲ ಬರೋಂದುಪ್ಪುಲೆ ಊರುಗ್ಲ ಬೇಗ ಬಲೆ ಮಸ್ತ್ ಖುಷಿ ಆಂಡ್ ಇರ್ನ ಲೈವ್ ಡ್ ತೂದು ಎಂಕ್‌ಲಾತೆ ಮಸ್ತ್ ಖುಷಿ ಆಂಡ್ ನಿಕಲ್‌ಡ ಪೂರ ಇಂಚ ಲೈವ್ ಆದ್ ಪಾತೆರ್ದ್ ಮಸ್ತ್ ಖುಷಿ ಆಂಡ್ ತೂಕ ನೆಕ್ಸ್ಟ್ ಟೈಮ್ ನನ ಏಪಾಂಡಲ ಯಾನ್ ಲೈವ್‌ಗ್ ಬತ್ತುಂಡ ತೂಕ ಅಪಗ ಪಾತೆರ್ಗ ನನ ನೆಕ್ಸ್ಟ್ ಇಜಿಂಡ ಎನ್ನ ಪ್ರತಿಯೊಂಜಿ ವೀಡಿಯೋಗ್ಲ ಸಪೋರ್ಟ್ ಮಲ್ಪುಲೆ ಯಾನ್ ತೂಪೆ ಎನ್ನ ವೀಡಿಯೋಸ್ ತೂಪರ್ ನಿಕುಲು ಅಂಚನೆ ಕೆಲವೆರ್ ತೂದು ಲೈಕ್ಸ್ ಆತೊಂಜಿ ಉಪ್ಪುಜಿ ಎಂಗ್ ಗೊತ್ತುಜಿ ಕೆಲವೆರೆಗ್ ಪಂಡ ಅವು ಲೈಕ್ಸ್ ದ ಕೊರ್ರೆ ಕೆಲವೆರೆಗ್ ಆತೊಂಜಿ ಗೊತ್ತಾಪುಜಿ ದಾನ್ನ. ಪ್ಲೀಸ್ ನಿಕಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಒತ್ತುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. ವನಸ್ ಮಲ್ಪುಲ. ಎಸ್ ಇತ್ತೆ ನನ ವನಸ್ ಮಲ್ಪುನು. ಬಾಯ್ ಟೇಕ್ ಕೇರ್. ಎಸ್. ಸೊ ಯಾವ್ ಪಂದೆನ್ವೆ ಅಂಚೆನೆ ಎಂಕುಲು ಆ ಆಂಡ್ ಈ ಮಂತ್ ಎಂಡ್ ಎಂಕುಲು ಊರುಗ್ಲ ಬರೋಂದುಲ್ಲ. ಸೊ ಈ ವಿಷಯನ್ಲೆ ನಿಖಿಲ್‌ನ ಜೊತೆ ಪನೋಡಿ ಇತ್ತುಂಡು. ತೂಕ ಊರುಗ್ ಬತ್ತುದು ಏರೇರು ತಿಕ್ಕುವರು ಒಲ್ಪ ತಿಕ್ಕುವರು ಪನ್ಪಿನ ಬೊಕ್ಕ ತೂಕ. ಎಸ್ ಬೈ ಬಾಯ್ ಬಾಯ್. ಎಸ್ ಯಾನ್ ಈ ಲೈವ್ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಕುಡವರ ಪನೊಂದುಲ್ಲೆ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಈ ಲೈವ್‌ಗ್ ಜಾಯಿನ್ ಆಯಿನೆಕ್. ಅಂಚೆನೆ ಎಂಕ್ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ ಪ್ರತಿಯೊಂಜಿ ಯಾನ್ ಪಾಡುನ ವಿಡಿಯೋಗ್ಲ ಲೈಕ್ ಮಲ್ಪುಲೆ ಅಂಚನೆ ನಿಕಲೆಗ್ ದಾದ ಪಂಡ್ರೆ ಇತ್ತಂಡಲ ಎಂಕ್ ಕಮೆಂಟ್ ಡ್ ಪನ್ಲೆ ಅಂಚನೆ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತುಜೆಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಓಕೆ. ಊರುಗು ಬತ್ತಂಡ ಬೆದ್ರಗ್ ಬಲೆ ಖಂಡಿತ. ಎಸ್ ಬೆದ್ರಗ್ ಬರ್ರೆ ಇತ್ತಂಡ ಯಾನ್ ಇರೆಗ್ ಪನ್ಪೆ ತಿಕ್ಕಗ. ಎಸ್ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಯಾನ್ ಈ ಲೈವ್ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಮಾತೆರೆಗ್ಲ ಬೈ ಬಾಯ್.